ನಮಸ್ಕಾರ ಬಂಧುಲೆ ಸುದ್ದಿದ ಮಾತ ವೀಕ್ಷಕ ಬಾಂಧವರೇನು ವಿಶೇಷ ಕಾರ್ಯಕ್ರಮ ಮೋಕಿಡು ಎದುಕೊನ್ವೆ ಬಂಧುಲೆ ನಮ್ಮ ಆನಿದ ಆಟಿ ನಮ್ಮ ಪಿರಿಯಾಕಲ್ನ ಆಟಿ ಅವು ಬಾರಿ ಬಂಗದ ತಿಂಗಳು ಆ ಪೊರ್ತುಡು ಬಂಜಿದ ಬಡಬುಗು ತತ್ತರ ಎತ್ತಂಡು ಆ ಪೊರ್ತುಡು ನಮ್ಮ ಪಿರಿಯಾಕಲ್ ನಮ್ಮ ಪ್ರಕೃತಿ ಅಪ್ಪನ ಮಟ್ಟಿಲಿಡು ಬುಲ್ಲೇನ್ ಅಂಚೆತಿನ ಸತ್ವದಿಂಚಿನ ಸೊತ್ತುಲೇನು ಅಟ್ಟಿಲ್ದ ಕೋಣೆಗೆ ಕಂತದು ಐಟೆ ಬಂಜಿದ ಬಡವನು ಕರೆ ಪೆರೆತು ಹೊಂದಿತ್ತೇವೆ ಆಂಡ ಇತ್ತೆ ಕಾಲ ಬದಲಾತಂಡು ನಮ್ಮ ಪಿರಿಯಾಕಲ್ನ ಬಂಗದ ಆಟಿ ಇನಿ ಬಂಗದ ಆಟಿಯಾದು ಒರಿದಜಿ ಆಂಡಲ ನಮ್ಮ ಹಿರಿಯಕಲು ಆ ಕಾಲಡು ತಿಂತಿನ ಸತ್ವಭರಿತ ಸೊತ್ತುಲೇನು ಈ ಕಾಲಡ್ಲ ನಮ್ಮ ತಿನುಡು ಆ ನೆಂಪು ಮಾಜೆರೆ ಬಲ್ಲಿ ಪನ್ಪುನ ಹೊರಟು ಬೇತೆ ಬೇತೆ ಸಂಘ ಸಂಸ್ಥೆಲು ಆಟಿದ ಕೂಟ ಆಟಿದ ಲೇಸು ಪನ್ಪುನ ಹೊರಟು ಲೇಸಿನ ಅಟ್ಟಣೆ ಮಲ್ತದು ಬಂಜಿಗು ಪೊರ್ಲ ಕಂಟದ ಸೊತ್ತುಲೇನು ತಿನ್ಪುನಂಚಿತ್ತಿನ ಒಂದು ಕಾರ್ಯ ಕಜ್ಜನು ಮಲ್ತೊಂದು ಬರೋದಿಲ್ಲರು ಇನಿ ಕಾನಗ ನಮ್ಮ ಪುತ್ತೂರ್ದ ಕ್ಲಬ್ ಬುಡ್ಲ ಆಟಿದ ಕೂಟ ಬಾರಿ ಜೋರುಡು ನಡತೊಂದುಂಡು ಬಲೆ ಇನಿ ನಮ್ಮ ಪುತ್ತೂರು ಕ್ಲಬ್ ಬುಡು ನಡಪುನಂಚಿತ್ತಿನ ಆಟಿದ ಕೂಟದ ಐಸರ ಎಂಚೊಂಡು ಹೊರ ಅಂಚಿ ಕಣ್ಣಾಡದ ಬರ್ಕ ಪುತ್ತೂರು ಕ್ಲಬ್ ಬುಡು ನಡಪುನಂಚಿತ್ತಿನ ಆಟಿದ ಕೂಟ ಮುಂಕುಗು ಕಮ್ಮನ ಹಾಕೊಂದುಂಡು ದಾಯಗ ಪಂಡ ಈ ಲೇಸಿಡ್ ಅಡಿಗೆದ ಅಟ್ಟಣೆ ಬಾರಿ ಜೋಡು ನಡತೊಂದುಂಡು ಅಂದು ಪುತ್ತೂರು ಕ್ಲಬ್ ಬುಡು ನಡಪುನಂಚಿತ್ತಿನ ಆಟಿದ ಕೂಟಡು ಇನಿ ಅಡುಗೆದ ಸ್ಪರ್ಧೆ ನಡತೊಂದುಂಡು ಬಲೆ ನಮ್ಮ ಅಕ್ಕನಕಲು ಅಣ್ಣನಕಲು ಸೇರ್ದು ದಾದಪೂರ ಅಡಿಗೆ ಮಂತೊಂದುಲ್ಲೆ ಕಾಂಪಿಟೇಷನ್ ಏತು ಜೋರುಡು ನಡತೊಂದುಂಡು ತೂವೊಂದು ಬರ್ಕ ಸ್ಪರ್ಧೆ ಬಾರಿ ಜೋರು ನಡತೊಂದುಂಡು ಮಾತ ಅಟಿಲ್ ಮನ್ಪುನ ಗಡಿ ಬಿಡಿಟುಲ್ಲೆ ರಾಂಡಲ್ ಅಕ್ಲಿನ ಪಾತೆರ್ಪವನಂಚಿತ್ತಿನ ಪೊರ್ದು ದಯಪಂಡ ಕೋರಿದ ಪುಳಿ ಮುಂಚಿ ಕೊದ್ಯೊಂದುಂಡು ಬಾಯಿಡ ನೀರು ಬರೋದುಂಡು ಅಕ್ಕ ನಮಸ್ತೆ. ನಮಸ್ತೆ. ಪುತ್ತೂರು ಕ್ಲಬ್ದ ಮೆಂಬರ್ ನಕಲ್ನ ಬಾರಿ ಜೋರು ದಾಟಿದ ಕೂಟ ನಡತೊಂದುಂಡು ಐಟು ಅಡಿಗೆದ ಸ್ಪರ್ಧೆಲು ನಡತೊಂದುಂಡು ಪುಳಿ ಮುಂಚಿ ಕೊದ್ಯೊಂದುಂಡು ದಾದಪುರ ಮಲ್ತೊಂದುಲ್ಲಾರ ಯಾನು ಕೋರಿದ ಪುಳಿ ಮುಂಚಿಲ ಮೂಡೆಲ ಬೊಕ್ಕ ಬಂಗುಡೆ ಪುಳಿ ಮುಂಚಿಲ ಓಡು ದೋಸೆಲ ಬೊಕ್ಕ ಆಟಿದ ಸ್ಪೆಷಲ್ ಬಂದು ಆಟಿ ಸೊಪ್ಪುದ ಮಣ್ಣಿ ಮಲ್ತೊಂದುಲ್ಲೆ ಯಾನ್ ಪಂಡೆ ನಮ್ಮ ಆಟಿಯಿಂದ ಪಂಡ ದುಂಬುದ ಆಟಿ ಎಂಚ ಇತ್ತುಂಡು ಪಂಡ ಸತ್ವದಿಂಚಿನ ಸೊತ್ತುಲು ನಮ್ಮ ಬಂಜಿಗೆ ಪೋವೊಂದಿತ್ತ ಪಂದು ಸೊ ಇನಿ ಆಟಿದ ಲೇಸು ನಮ್ಮ ಮಲ್ತಂಡಲ ಐತ ಒಟ್ಟುಗುಲ ಸತ್ವದಿಂಚಿನಂಚಿನ ಸೊತ್ತುಲು ನಮ್ಮ ಬಂಜಿಗೆ ಪೋವೊಂದಿಲ್ಲ ಐತೆ ದುಂಬುದ ಆಟಿ ಪೂರ ಮರೆ ಆತಂಡ ನಮಗೆ ಗೊತ್ತುಂಡ ದುಂಬು ಬಂಗದ ತಿಂಗಳು ಒಂದು ಪನ್ನೊಂದಿತ್ತಾರೆ ಅಣ್ಣ ಇನಿ ಒಂಜಿ ಕೂಟದ ಲೆಕ್ಕ ಮಲ್ತದ್ಲ ಆ ನೆಂಪುನು ಒರಿಪೋಡು ಖಂಡಿತಗ್ಲ ಒರಿಪೋಡು ಏತು ಖುಷಿ ಆವೊಂದುಂಡು ಈ ಕಾಂಪಿಟೇಷನ್ ಭಾರಿ ಖುಷಿ ಆವೊಂದುಂಡು ಏನು ಒಂಜಿ ಸಾಧಾರಣ ಒಂಜಿ 4-5 ವರ್ಷದಕ್ಕ ಈ ಕಾಂಪಿಟೇಷನ್ಗೆ ಬರೋನುಲ್ಲೆ ಯಾನು ಪ್ರತಿ ಸರ್ತಿಲ ಗೆಂದದೆ ಪೋತೆ ಖಾಲಿ ಕೈಟು ಪೋತುಜಿ ಅಂಚ ಈ ಸರ್ತಿ ಎನ್ನ ಫ್ರೆಂಡ್ ಅದು ಮೇರೆ ಕೃಷ್ಣವೇಣಿಯ ಕಲೊಲ್ಲೇರು ಹೆಲ್ಪ್ಗೆ ಬರ್ತದೇರು ಒಟ್ಟಿಗೆ ಮಲ್ತೊಂದುಲ್ಲ ಅಟ್ಟಿಲ್ ಎಂಕ್ಲು ಮೇರೆ ಅಶ್ವಿನಿ ಹೋಟೆಲ್ದ ಓನರ್ ಅಂಚ ಒಂಜಿ ಆರೆಗ್ಲ ಒಂಜಿ ಎಕ್ಸ್ಪೀರಿಯನ್ಸ್ ಉಪ್ಪುಣತೆ ಅಡಿಗೆ ಹೋಟೆಲ್ದ ಓನರ್ಲ ಇಂಚ ಕಾಂಪಿಟೇಷನ್ ಬತ್ತಂಡ ಬೊಕ್ಕ ಗೆಂದಂದೆ ದಾದ ಮಲ್ಪುನ್ ಪನ್ಲೆಗೆ ಮೂಲತಃ ಅಡಿಗೆದಾಗ್ಲಿ ಮಸ್ತ್ ಹೌಸ್ ವೈಫ್ ನಮ್ಮ ಅಂಚಾದ ಅಡಿಗೆದ ಪೂರ ಗೊತ್ತುಂಡು ಅಂತಂತೆ ಅಂದು ಹೊಸ ಹೊಸ ಐಟಮ್ ಅಂತ ಮಲ್ಪಿಯರ ಬಂಗಾಪುಡು ಅನ್ನ ದುಂಬುದ ಅಡಿಗೆ ಇತ್ತೆ ಓಡುಪಳೆ ನೀರು ದೋಸೆ ಬೊಕ್ಕ ಇಡ್ಲಿ ಮೂಡೆ ಸೇಮಿಯೆ ತದ್ದೆ ಅವು ಪೂರ ಎಂಕ್ಲ ಮಲ್ಪ ಈರೆ ಇತ್ತೆದ ಅಡಿಗೆ ಇರ್ದಿಲ್ಲ ದುಂಬುದ ಅಡಿಗೆ ಜೀವಾಗಲ ಎಡ್ಡೆ ರುಚಿ ಆರೋಗ್ಯಗ್ಲ ಎಡ್ಡೆ ಸಮಸ್ಯೆ ಉಪ್ಪುನು ದುಂಬುದ ಅಡಿಗೆನೆ ಗೊತ್ತುಜ್ಜಿ ಪಂದಾಂಡ ಆರ್ ಪನ್ಪೆರೆ ಎಂಕ್ ಇತ್ತೆದ ಅಡಿಗೆ ಬಂಗಾಪುಣು ದುಂಬುದ ಅಡಿಗೆ ಎಂಕ್ ಶೋಕ್ ಮಲ್ಪೆರೆ ಬರ್ಪುಣುಂದು ತುಲೆ ಬೂತಾಯಿ ಪುಳಿ ಉಂಚಿ ಮಲ್ಪೆರ ಅಂದು ಬಾರಿ ಶೋಕ್ ಆ ಬೂತಾಯಿದ ತೆತ್ತಿಲ ತೋಜೊಂದುಂಡು ತೆತ್ತಿದ ಬೂತಾಯಿ ಬಾರಿ ರುಚಿಗೆ ಬಾರಿ ಶೋಕುಡು ಕೆಂಪು ಕೆಂಪು ತೋಜೊಂದುಂಡು ಅರೆಪು ದಾದ ಅಂದ್ ಗೊತ್ತುಜ್ಜು ಹಾ ದಾದ ನಿಂಗೆ ಬಂಜಿದ ಬಡವು ಜಾಸ್ತಿ ಆವೊಂದುಂಡು ಬಾರಿ ಶೋಕುಡು ಘಮ ಘಮ ಪರಿಮಳ ಬರೋದುಂಡು ದಾದಿ ಎವೋ ಫೇವ್ರೇಟ್ ಫಾರ್ ಮಂಗಳೂರಿಯನ್ ಕೋರಿ ಸುಕ್ಕಾಗೆ ಬಾರಿ ಶೋಕುಡು ಮಲ್ತೊಂದುಲ್ಲೆ ಎಂಕ್ ಎಡ್ಡೆ ಗೀ ರೋಸ್ಟದ ಲೆಕ್ಕ ತೋಜು ಅತ್ತ ಚೂರು ಗೀಯೇ ಬರೋದುಂಡು ಆ ಗೀದ ಘಮ ಘಮ ಬರೋದುಂಡು ಮೇಡಮ್ಲ ಬಾರಿ ಸ್ಟೈಲ್ ಅದ ವೈದ್ಯರು ಹೊಲ್ತು ವೈದ್ಯರು ಪುತ್ತೂರೇ ದಾದಿ ಪುದರ್ ಸ್ವಾತಿ ಜಗನ್ನಾಥ ಅಂದ ಅಡ್ವೊಕೇಟ್ ಓಕೆ ತುಲೆ ಅಡ್ವೊಕೇಟ್ ಮಾರೆ ಕಾನೂನು ಪಾತೇರ್ದ ಅಡಿಗೆ ಇಲ್ಲಡ್ಲ ಕಾನೂನೇನೆ ರಡ್ಲ ಕಾನೂನು ಉಡ್ಪುಜೇರಿಗೆ ಅಡಿಗೆರೆ ಅನ್ಪುನ ಇಲ್ಲಡು ಯಾನು ಏರ್ ಕಲ್ಪದಿನಿ ಅಡಿಗೆರೆ ಪಪ್ಪ ವಾವ್ ನಳಪಾಕ ನಮ್ಮ ಅತೆ ಸರ್ ಬಲೆಂಚಿ ದಾದಿ ಪನ್ಪೆರತೆ ಓಕೆ ಎಂಚ ಉಂಡು ಅಡಿಗೆ ನಮ್ಮ ಫೈನ್ ಇಲ್ಲಡ್ ತಿನ್ನಲಿ ಇಲ್ಲಲ್ ಖುಷಿ ಆಪುನು ಅಂಚ ಮುಲ್ಲ ಖುಷಿ ಆದಿ ಮುಲ್ಲ ವಿನ್ನವೇರೆ ಅಡಿಗೆಡ್ ಮನಸ್ಗೆ ಎಂದದೇರೆ ಮೇಬಿ ದಾದಿ ಅಡಿಗೆಡ ಮನಸ್ಗೆ ಎಂದೇರಿ ಈರ್ ಪೆಟ್ಟ ತಿನ್ಪಾರಿಲ್ಲ ಅಷ್ಟೇ ಕಾನೂನ್ದಾರು ಪಾಯಿಂಟ್ ನೋಟ್ ಮನ್ಪೇರಿ ಪುಳಿ ಮುಂಚೆ ತಿಂದಿನ ಕಕ್ಕ ಬೇರೆ ಫೇವರೇಟ್
ಸೂಪರ್ ಮನ್ಪೇರೆ ಒಂದು ಒಂಜಿ ಸ್ಪೆಷಲ್ ಐಟಮ್ ಮೇತಿ ಮಟನ್ ಕದ್ದಿ ಅಂದ ಒಂಜಿ ಡಿಫ್ರೆಂಟ್ ಆದ ದುಂಬು ನಮ್ಮ ಮ್ಯಾಂಗ್ಳೂರಿಯನ್ ದುಂಬು ಅಂತೊಂದಿತ್ತೇರಿಗೆ ಮೇತಿ ಮಟನೆ ಮೇತಿ ಮಟನ್ ಕಡ್ಡಿ ಅಂದ ಅವೆಂಚ ಮಲ್ಪುನಿ ಮಂತಾಯನಕ ಟೇಸ್ಟ್ ಕೊರ್ಪ ತುಲೆ ಅಡಿಗೆದ ಗುಟ್ಟುಲ ಬುಡ್ದು ಕೊರೊಂದಿದ್ದೆ ಭಯಂಕರ ಮಾರೆ ಲಾಯರ್ ಬಂಡ ಲಾಯರ್ ಅಲ್ಲಿ ಸಕಲೇಶ್ಪುರ ಬೇಸ್ಡ್ ಸಕಲೇಶ್ಪುರ ಆಫ್ಟರ್ ಮ್ಯಾರೇಜ್ ಇಡೇ ಬರ್ತಾನೆ ಸರ್ ಇರ್ದದ ಕಲ್ಚರ್ ನಾನು ಅಡ್ವೊಕೇಟ್ ರಡ್ಡ ಜನ ಎಂಚ ಮಾರೆ ಬಾರ್ ಅಸೋಸಿಯೇಷನ್ ಇಮಿಡಿಯೇಟ್ ಪಾಸ್ಟ್ ಪ್ರೆಸಿಡೆಂಟ್ ಬಾರ್ ಅಸೋಸಿಯೇಷನ್ ಪುತ್ತೂರು ಏನೇ ಅಡ್ವೊಕೇಟ್ ಮಲ್ಲ ಅಡ್ವೊಕೇಟ್ ಬಿಫೋರ್ ದಟ್ ಮ್ಯಾರೇಜ್ ಆಪನಿಗೆ ದುಂಬೆಂಬಳ ಅಡ್ವೊಕೇಟ್ ಇಲ್ಲಡೇರ್ನ ನಡಪು ಎಲ್ಲಡ ಅಲ್ಲವೇ ಎಲ್ಲಡ ಅಲ್ಲವೇ ಎಲ್ಲಡ ಮೇಲೆ ಜಡ್ಜಿ ಎಲ್ಲರ ಮನೆ ಕತೆ ಒಂದು ಮಾರೆ ಅರ್ಧ ಗಂಟೆ ವೇಸ್ಟ್ ಆಪುಂಡು ಯಾಣ ಆಳ ಅಂದೆ ಯಾಣ ಬೊಕ ಬುಡ್ದು ಬರ್ಪೆ ಬುಡ್ದು ಕೊರ್ಪು ನಾವೇ ಗೊತ್ತಾಂಡು ಕಂಡನ್ನ ಕಲಂಚ ನೇಪಲ ಬುಡ್ದೆ ಕೊರ್ಪುನ್ ಬೊಕದ ಅಮ್ಮ ಕಲ್ಪ ಇನಿ ಬಂದ್ಪೇರ್ ಮಾತಾ ಇರು ಪಪ್ಪ ಕಲ್ಪ ಇನಿ ಪಪ್ಪ ಇಲ್ಲ ನಾನ್ ವೆಜ್ ಪೂರ ಪಪ್ಪನೇ ಜಾಸ್ತಿ ಅಂಚಾದ ಪಪ್ಪಡ್ದೆ ಕಲ್ತೀನಿ ಪಪ್ಪರ್ದೆ ಕಲ್ತಿನ ಅಡಿಗೆ ಇಂಟ್ರೆಸ್ಟ್ ಇತ್ತು ನೇರೆ ಗುಂಬೆ ಅಡಿಗೆ ಇಂಟ್ರೆಸ್ಟೆಡ್ ಅಂದೆ ಓಕೆ ಆಲ್ ದ ಬೆಸ್ಟ್ ಸರ್ ಇರ್ ಮಡಿಕೇರಿಯೇ ಅದಾತ ನಮ್ಮ ಪುತ್ತೂರೇನೆ ದಯಪಂಡ ಪೋರ್ಕ್ ಬೆಯ್ಯ ಅಂದುಂಡು ಅಲ್ಪ ಬಾರಿ ಸ್ಪೆಷಲ್ ಅತ್ತೆ ಮೀನು ಎಣ್ಣೆ ಮೇಡಮ್ನ ತೂನಗ ಒಂದು ಅಂಚ ತೋಜುವೇರಿ ಬಿಕಾಸ್ ಎಂಕ್ಲ ಕೆಥೋಲಿಕ್ ಅಂಚ ನಮ್ಮ ಪೋರ್ಕ್ ಒಂತ ಜಾಸ್ತಿ ಅಂಚಯೇ ತೋಲೆ ಆಯ್ತಾ ಸ್ಪೆಷಲಿಸ್ಟ್ ನಕಲು ಉಲ್ಲೇರು ಮುಲ್ಪ ದಾದೆ ಬರೋ ಅಲ್ಲಿ ತಂದುಲ್ಲೇರು ಸರ್ ಇನಿ ರೆಡ್ ಐಟಮ್ ಅಂದುಲ್ಲ ಪೋರ್ಕುಡು ಒಂಜಿ ಪೋರ್ಕ್ ಬಫಾತ್ ಬೊಕ ಒಂಜಿ ಪೋರ್ಕ್ ಸಲಾಡ್ ಸಲಾಡಾ ಹೌದದಿ ಅವು ಬುಕ್ಕ ತೂಲೆ ಇರೆ ತಿನ್ಪುನೊಂದು ಅಂಡ ಇರೆ ಟೇಸ್ಟ್ ತೂನಾಗ ಗೊತ್ತಾಗ ಅದೇ ಪುತ್ತೂರು ಕ್ಲಬ್ಗೆ ಬರೋಡು ಮಾರೆ ವೆರೈಟಿ ಪುದರ್ ತಿಕ್ಕೊಂದುಂಡು ಇಂಕ್ಲಿಗೆ ಎಂಚ ಆಯ್ತು ಸಲಾಡ್ ಎಂಚ ನಮ್ಮ ನಾರ್ಮಲ್ ವೆಜ್ ಸಲಾಡ್ ಪುರಪ್ಪುಣ ಅಂಚನೆ ಪೋರ್ಕುಡು ಐಟ್ ದಾದ ಮನ್ಪೇರು ಕೆಲವರು ಸೂಂಟ ಇನ್ನು ಜಾಸ್ತಿ ಅದು ಇಂದೆಟ್ ಮಾಂಸಡ್ ತಿನ್ಪುಜೇರು ಐನ್ ಎಂಕ್ಲ ಫ್ರೈ ಮನ್ಪ ಫುಲ್ ಫ್ರೈ ಮನ್ಪುನಾಗ ಅವು ಟೇಸ್ಟ್ ಜಾಸ್ತಿ ಆಗ್ಬಂಡು ಬೊಕ ಅವು ಪೀಸ್ ಎಲ್ಲಿ ಆಗ್ಬಂಡು ಇರ ಮಲ್ಲ ಕೆಲವರು ಮಲ್ಲ ಪೀಸ್ ಎಂಕ್ಲು ದುಂಬೆ ಎಲ್ಲೆಲ್ಲ ಕಟ್ ಮತ್ತೊಂದು ಬೈದ ಅವು ಮಲ್ಲ ಪೀಸ್ ಲೈಕ್ ಮನ್ಪುಜೇರಿ ಮಾಂಸಡ್ ಅಂಚ ಅದು ಮನ್ಪುನಾಗ ಎಂಕ್ಲು ಸ್ಮಾಲ್ ಪೀಸ್ ಮನ್ಪ ಐನ್ ಸಪ್ರೇಟ್ ಆದ ಬೈಪಾದ ಐಕ್ ನೀರುಳ್ಳಿ ಪೂರ ಪಾಡ್ದು ಅವು ಸ್ಪೆಷಲ್ ಆದ ಸಲಾಡ್ ಎಂಕ್ಲು ಮನ್ಪ ಬೊಕ್ಕ ಇದೆ ನಿಕ್ಲೆ ತೂಣಾಗ ಗೊತ್ತಾವು ಟೇಸ್ಟ್ ತಿನ್ನ ಗೊತ್ತಾವು ಎಸ್ ತಿನ್ನಾಗ ದಾದಿ ಬುದರ್ ಸರ್ ಎನ್ನ ವಿಜಯ್ ವಿಲ್ ಫ್ರೈಡ್ ಸೋದ ಇಂಬದ ಮಿಸ್ಸಾಸ್ ವರ್ತಿಯ ಮಿಸ್ಸಾಸ್ ವರ್ತಿಯನೆ ಅಂದೆ ಸುಷ್ಮಾ ಕ್ರಾಸ್ತ ಏತು ವರ್ಷದಿಂದ ವರ್ತಿ ಏರಿ ಆರು ಎಂಕ ವರ್ತಿ ಎಂದು ಏತು ವರ್ಷದಿಂದ ಯಾಂದ ಆಂಡಿತೆ ಆಜಿ ವರ್ಷ ಮೇಡಮ್ ತೂಲೆ ಇವತ್ತು ಇವ್ರು ಹೇಳಿದ್ರು ಮಾಡಬೇಕು ಅಂತೇಳಿ ಪೋರ್ಕ್ ಮಾಡ್ತಾ ಇದ್ದೇವೆ ಎಲ್ಲರೂ ತಿಂತಾರ ಅಂತ ಗೊತ್ತಿಲ್ಲ ಅದೊಂದು ಕ್ವಶನ್ ಈಗ ಜಡ್ಜಸ್ ಬಂದವರು ತಿಂತಾರ ಏನು ಅಂತ ಆದರೆ ನಾವು ಪ್ರೈಸ್ ಸಿಗ್ಲಿಕ್ಕೆ ಮಾಡ್ತಾ ಇದ್ದದಂತಲ್ಲ ಒಂದು ಪಾರ್ಟಿಸಿಪೇಷನ್ ಇರಲಿ ಅಂತೇಳಿ ಮಾಡ್ತಾ ಇರೋದು ಹಾಗೆ ಒಂದು ಇದೆರಡು ಸ್ಪೆಷಲ್ ಗಂಡ ಹೆಂಡತಿ ಸೇರಿ ಒಂದು ಕಾಂಪಿಟೇಷನ್ ಅಲ್ಲಿ ಪಾರ್ಟಿಸಿಪೇಟ್ ಮಾಡೋ ಖುಷಿ ಬೇರೆ ಹೌದೌದು ಅದಕ್ಕೋಸ್ಕರ ಮಾಡ್ತಾ ಇರೋದು ಜಗಳ ಆಯ್ತಾ ಇಲ್ಲಿ ಕಟ್ ಮಾಡುವಾಗ ಹೌದಾ ಆಯ್ತು ಈಗ ಸ್ವಲ್ಪ ಬೇಕಲ್ಲ ಅಲ್ಲ ಟೇಸ್ಟ್ ಬರ್ಬೇಕಲ್ಲ ಜಗಳ ಬೇಕಲ್ಲ ಓಕೆ ಮತ್ತೆ ಲಾಸ್ಟಿಗೆ ಏನಾದರೂ ಕಮೆಂಟ್ ಅದೇನಾದರೂ ಸ್ವಲ್ಪ ಆಚೆ ಅದು ನೀವೇ ಹಾಗೇನಿಲ್ಲ ನಾನು ಕಮೆಂಟ್ ಇದರಲ್ಲಿ ಸ್ವಲ್ಪ ಕಡಿಮೆ ಕೊಡೋದು ಮತ್ತೆ ಉಪ್ಪಲ್ಲಿ ಹೇಳ್ತೇನೆ ಕೆಲವೊಮ್ಮೆ ಕಡಿಮೆ ಜಾಸ್ತಿ ಆದ್ರೆ ಅದು ಕರೆಕ್ಟ್ ಸಿಟ್ಟು ಬಂದಾಗ ಉಪ್ಪು ಜಾಸ್ತಿ ಅಂತ ಇಲ್ಲ ಹಾಗೇನಿಲ್ಲ ಇದೆಲ್ಲ ಹಾಕುದಿಲ್ಲ ಅಲ್ಲ ಈಗ ಅದಕ್ಕೆ ಹಾಕಿದ್ರೆ ಪೋರ್ಕ್ ಇದಕ್ಕೆಲ್ಲ ಅದರಲ್ಲಿ ಬಂದ್ರೆ ಕಷ್ಟ ಇಷ್ಟು ಮಾತಾಡಿದ್ರು ನಾವು ಯಾರು ಮಾತಾಡಲಿಲ್ಲ ಅಂತ ಎಲ್ಲರೂ ಮಾತಾಡಿದ್ರು ಎಲ್ಲರ ಮನೆ ದೋಸೆ ತೂತಲ್ವಾ ಸರ್ ಅದು ನಮ್ದು ಕಾವಲಿ ತೂತುಂಟು ಅದು ವಿಚಾರ ಬೇರೆ ಅಲ್ವಾ ಮೇಡಮ್ ಆದ್ರೆ ಗಮ್ಮತ್ತಲ್ವ ಲೈಫಲ್ಲಿ ಬೇಕಲ್ಲ ಎಲ್ಲ ಏನು ಹೇಳ್ತೀರಿ ಮತ್ತೆ ಯಾವುದು ನಿಮ್ಮ ಫೇವ್ರೆಟ್ ಡಿಶ್ ಯಾವುದು ನನ್ನ ಫೇವ್ರೆಟ್ ಡಿಶ್ ಚಿಕನ್ನೇ ಪೋರ್ಕ್ ಮಟನ್ ಎಲ್ಲ ಅಷ್ಟು ಇಷ್ಟ ಇಲ್ಲ ಇವರಿಗೆ ಮಟನ್ ಇವರನ್ನು ಯಾವುದು ಅಡಿಗೆ ಮಾಡಿ ಮೆಲ್ಟ್ ಮಾಡಿ ನೀವು ನಾನಾ ಎಂತ ಎಲ್ಲ ಅವರಿಗೆ ಇಷ್ಟ ಆಗ್ತದೆ ಮಾಡಿದ ನಾನ್ ವೆಜ್ ಜಾಸ್ತಿ ಮಾಡೋದು ಸತ್ಯವೇ ಹೇಳ್ತಾರೆ ಹೌದೌದು ಸತ್ಯ ಹೇಳ್ತಾರೆ ಎಲ್ಲ ಇಷ್ಟ ಆಗ್ತದೆ ಓಕೆ ಈಗ ನನಗೆ ಪೋರ್ಕ್ ಸಲಾಡ್ ಮತ್ತೆ ಇದೇನು ಸರ್ ಪೋರ್ಕ್ ಬಫಾತ್ ಅದ್ರ ಜೊತೆಗೆ ಏನಾದರೂ ಉಂಟಾ ಅದಕ್ಕೆ ಜೊತೆಗೆ ಎಣ್ಣೆ ಇಲ್ಲಿ ಸಿಗ್ತದೆ ಇದೆಂತ ಪುತ್ತೂರು ಕ್ಲಬ್ ಅಲ್ಲಿ ಸಿಗ್ತದೆ ಇದೆಂತದ್ದು ಮಾರೆ ನೀರಲ್ಲ ಪಕ್ಕ ಮತ್ತೆ ಖಾಲಿ ಉಂಟು ಅಂತ ಹೇಳಿದ್ದಾರೆ ಅಲ್ಲ ಅದು ನೋಡುವಾಗ ನನಗೆ ಡೌಟ್ ಆಯ್ತು ಅದಕ್ಕೆ ಬರೀ ನೀರೇ ಅಲ್ಲ ಅಂದ್ರೆ ನಾನು ನೀವು ಜೋಶಿಗೆ ಏನಾದ್ರು ಬೇರೆ ಇಟ್ಕೊಂಡಿದ್ದೀರಾ ಇಲ್ಲ ಅದು ಈಗ ತಗೊಳ್ಬೇಕು ಒಳಗಿಂದ ಇಲ್ವಾ ಚೈತನ್ಯ ಪಾನೀಯದ ಜೊತೆಗೆ ಮಾಡ್ತಾ ಇದ್ರ ಚೈತನ್ಯ ಪಾನೀಯ ಕೊಡ್ಲಿಲ್ಲ ಈಗ ಖಾಲಿ ಕೊಡ್ತೇನೆ ಅಂತ ಹೇಳಿದ್ದಾರೆ ಟೊಡ್ಡಿ ಅದಕ್ಕೆ ಕನ್ನಡದಲ್ಲಿ ಇದು ಒಳ್ಳೆ ಇದಾ ಶೇಂದಿ ಶೇಂದಿ ಒಳ್ಳೆ ಕಾಂಬಿನೇಷನ್ ಹೌದು ಒಳ್ಳೆ ಕಾಂಬಿನೇಷನ್
ಪಿಲಿಗೊಬ್ಬರ ಉಂಡ ಕಲಿ ಬರ್ದೆ ಅವು ಬ್ಯಾಂಡ್ ಮ್ಯೂಸಿಕ್ ಬ್ಯಾಂಡ್ ನಮ್ಮ ರೆಡಿ ಅದೇ ಓಕೆ ಈತ ಶೋ ಕೊಡು ಈತ ಒಂಜಿ ಕಾಂಪಿಟೇಷನ್ ಈತ ಖುಷಿ ಪಾರ್ಟಿಸಿಪೇಟ್ ಮಂತ್ ನನಗೆ ಬೋಡತಿ ಪೂರ ಖುಷಿಲ ಓಕೆ ಇಂಚನೆ ಪಡೆ ಸರ್ ಜೋಶ್ ತೂಕ ಇಂಚ ಈ ಪ್ರೈಸ್ ವಿನ್ ಆಪರ ಬಂದು ಅವೇ ವಿನ್ ಆಯ್ಜಿನಲ್ಲ ಒಂದು ದಾಲ ವೇಸ್ಟ್ ಆವಂದು ಬೇಜಾರು ಮಾಡ್ಕೊಚ್ಚಿ ನಮ್ಮ ಆಲ್ರೆಡಿ 2 ಜನ ವೈದ್ಯರು ಎಂಕಲ್ ಉಲ್ಲ ಬನ್ನೇರು ತೊಂದರೆ ತೊಂದರೆ ಖಾಲಿ ಗ್ಯಾರಂಟಿ ಉಂಟು ನಮ್ಮ ಪಕ್ಕಾತೆ ಓಕೆ ಸರ್ ಬರ್ಪೈತೆ ಹಂಚ್ಬೋದು ನಾಟಿ ಕೋಳಿಯಲ್ಲಿ ಪತ್ರೊಡೆ ದಾದ ಅವಸ್ಥೆ ಮಾಡ್ಯಾರ ಹೆಂಗೆ ಈ ಪುತ್ತೂರು ಕ್ಲಬ್ಗೆ ಒಯ್ದೇನ ಒಡೆ ಒಯ್ದೇನೆ ಹೆಂಗೆ ಗೊತ್ತಾಗ್ಬಿಟ್ಟು ಒಂದೊಂದು ಪುದಾರ್ ಬಂದ್ಪೇರು ಪೂರ ಹೊಸ ಪುದಾರಿ ನಾಟಿ ಕೋಳಿದ ಪತ್ರೊಡೆಗೆ ಉಂದಾದಿ ಸರ್ ಇಂಚ ಇದು ನಾಟಿ ಕೋಳಿನ ಆಕ್ಚುಲಿ ಸ್ಲೋ ಕುಕ್ ಮಂತಂದಿಲ್ಲ ಪುಳಿ ಮುಂಚಿದೆ ಏಕ ಬುಕ್ಕ ನನ್ನ ತಾರದ ಪೇರು ಪಾಡ್ದು ಸೇಮ್ ಪತ್ರೊಡೆ ಆಲ್ರೆಡಿ ಬೇಪ ದಾಂಡು ಐನು ಕಟ್ ಮಂತದ ಏಕ ಪಾಡ್ದು ಒಂದು ಫಿಸ್ಟ್ ನಾನ್ ವೆಜ್ ದಾದೆ ಈರ್ನ ಎಕ್ಸ್ಪೆರಿಮೆಂಟ್ ಎಕ್ಸ್ಪೆರಿಮೆಂಟ್ ಯೂಟ್ಯೂಬ್ ಎಕ್ಸ್ಪೆರಿಮೆಂಟ್ ಯೂಟ್ಯೂಬ್ ದಾಡಿಗೆನಾ ఇప్పుడు తూత బట్ ఎక్స్పెరిమెంట్ మంతొంది లంచన ఉండు ఎన్న పన్న ఫస్ట్ ఎన్న ಇಲ್ಲಡ್ ಮಲ್ದಾರ ಮಂತ ತಿನ್ನೋಲಿಯತೆ ತಿನ್ನೋಲಿ ಸೂಪರ್ ತುಲೆ ಹೊಸಾತ್ ಒಂಜಿ ವೆರೈಟಿ ಟ್ರೈ ಮಲ್ತೊಂದು ಪ್ರೈಸ್ ವಿನ್ ಆವಡ್ ಬಂದದೆ ಪಾರ್ಟಿಸಿಪೇಷನ್ಗೋಸ್ಕರ ಮಂತೊಂದು ದಾಪಣ ಮಾತ ಕೋರಿ ಮಾತ ಕಡೆ ಎಟ್ಲ ಉಂಡು ಬಟ್ ಕೋರಿ ದೊಟ್ಟಿಗೆ ಪತ್ರಡೆ ದಿನಪುನ ಟೇಸ್ಟ್ ಎಂಚು ನಾಟಿ ಕೋಳಿ ದೊಟ್ಟಿಗೆ ನಾಟಿ ಕೋಳಿ ಬಂದಾಗನೆ ಬಾಯಿ ನೀರು ಬರ್ಕೊಂಡು ಐತೊಟ್ಟಿಗೆ ನಾಟಿ ಕೋಳಿ ಪತ್ರೊಡೆ ನಮ್ಮ ಆಟಿದ ಒಂದು ಮಮಲ್ಲತೆ ಅನಸತೆ ಮಾತ ಇಲ್ಲಡೆ ಪತ್ರಡೆ ಮನ್ಪಂದೆ ಪೂಜೆ ಆಟಿದತೆ ಅಂಚನೆ ಐತೊಟ್ಟಿಗೆ ಪದಂಜಿದ ಗಂಜಿ ಆಯ್ತು ಪದಂಗಿದ ಗಂಜಿಯ ಹೆಸರು ಕಾಳು ಮೆತ್ತೆದ ಗಂಜಿ ತೂತೆ ಪದಂಗಿದ ಗಂಜಿಲ ಉಂಡು ಈರು ದಾದೆ ಉಷ್ಣಲಾಯರ ಬಲ್ಲಿ ಮಾತ ಬ್ಯಾಲೆನ್ಸ್ಡ್ ಆಯರ್ನ ಓಕೆ ತುಲೆ ಇದಾಲ ಇರೆಗೆ ನಾಟಿ ಕೋಳಿದ ಪತ್ರೊಡೆ ತಿಂದಿದ ಈ ತೊಟ್ಟು ಗಂಜಿ ಪದಂಗಿದ ಗಂಜಿ ತಿಂದಿಡ ನಮ್ಮ ಒಟ್ಟಿಗೆ ಒಂಜಿ ಕಿಕ್ ಕೊರ್ರ ಇಲ್ಲಲಾಯಿನ ಪುನರ್ಪುಳಿದ ಚೋಲಿಡ್ ಮಂತನಂಚಿನ ಒಂದು ಶಾರ್ಟ್ಸ್ ಪುನರ್ಪುಳಿ ಶಾರ್ಟ್ಸ್ ಈ ಪಲ ನಿಕಲ್ ಕಿಚನ್ 2 ಜನ ಇಬ್ರು ಒಟ್ಟಿಗೆ ಅಡುಗೆ ಮಾಡುದಾ ಇಲ್ಲ ಕೆಲವೊಮ್ಮೆ ಜಾಸ್ತಿ ನೀವೇ ಸ್ಪೆಷಲ್ ಮಾಡೋದಿದ್ರೆ ಅವ್ರು ಬಂದು ಜಾಸ್ತಿ ನೀವೇ ಕುಕ್ ನಾನೇ ಕುಕಿಂಗ್ ಹೌದಾ ಓಕೆ ಸರಿಗೆ ಯಾವ್ದು ಇಷ್ಟ ನೀವು ಮಾಡೋ ಡಿಶಲ್ಲಿ ಅವರಿಗೆ ಬೇಳೆ ಸಾರು ಅದೇ ಅವರ ಫೇವ್ರೆಟ್ ಆಮ್ಲೆಟ್ ಈತ್ ಮಲ್ಲ ಐಟಮ್ ಪೂರ ಮಲ್ತೊಂದುಲ್ಲಾರ ಮಾರೆ ಆರು ಪನ್ಪೇರು ಕಾಲು ಬೇಳೆ ಸಾರಿಗೆ ದಾದಿ ಅವು ಒಂಜೆ ತಿನ್ರೆ ಅಪ್ಪನ ದಾಲ್ ರೈಸ್ಲ ನನ್ನ ಫೇವರೇಟ್ ಅತ್ತ ಮೇಡಮ್ ಅನ್ಪುನ ಒಂಜೆ ತಿನ್ರೆ ಅಪ್ಪನ ಅಲ್ಲಿ ಚಿಕನ್ ಅರೆಗೆ ತುಳು ಗೊತ್ತಾಗ್ತದೆ ಬನ್ನಿ ಚಿಕನ್ ಇಲ್ಲ ಫಿಶ್ ಇಲ್ಲ ಅಲ್ಲಿ ಪ್ರಾಪರ್ ಕಾಸ ಹೊಡೆದಾಳು ಫಿಶ್ ಐಟಮ್ ಬಾರಿ ಶೋಕ್ ಮಾಡ್ತಾರೆ ಶೋಕ್ ಮಾಡ್ತೀರಾ ಓಕೆ ಇನ್ನಿದಾನೆ ಫಿಶ್ ಟ್ರೈ ಮಾಡಿದ್ದು ಜರ ಈ ಸ್ಮೆಲ್ ನನಗೆ ಫ್ರೆಶ್ನೆಸ್ ತಿಕ್ಕಿಜಿನ ಬಂದದ್ದು ಐಟಮ್ ಬಂತದ್ದು ಅವೈಲಬಿಲಿಟಿ ಇಜ್ಜಿನ ಅಂಡೈತೆ ಆಟಿ ಅತ್ತ ಅಂಚ ಇದಕ್ಕೋಸ್ಕರ ಕೈ ಪಾಡ್ದು ಡೆಂಗಿ ಮನ್ಪೋಡು ಪಿದಾಡಿಯ ಅವೈಲಬಿಲಿಟಿ ಇಜ್ಜಿ ಬಂದದ್ದು ಅಂದ ಓಕೆ ಜಂಜಿ ಮಲ್ದುವೆರಿಗೆ ಮಾರೆ ಆಂಡಲ್ಲ ಮಲ್ಲಿಜ್ಜಿ ಬಾರಿ ಶೋಕದ ಐಟಮ್ ಪೂರ ಮಲ್ದೆ ರೈತೊಟ್ಟಿಗೆ ಪುನರ್ಪುಳಿತ ಒಂದು ಹೊಸಾತ್ ಒಂದು ವೆರೈಟಿ ಎಲ್ಲ ತೊಷ್ಪ ಒಂದುಲ್ಲೇರು ಸೊ ಎಂಕೆಲ್ಲ ಬಾಯಿ ನೀರು ಬರೋಂದುಂಡು ಹೆಂಗೊಂಜಿ ನಾಟಿ ಕೋಳಿದ ಪತ್ರೊಡೆ ತಿನ್ನೋಡೆ ಅಂತ ತಿಂದು ಪಂದ್ ಬೆಂಚ ಉಂಡು ಪಂದೆ ಸರ್ ಆಲ್ ದ ಬೆಸ್ಟ್ ಏನ ಪುದರ್ ಪಲ್ಲೆ ಪಡೆದಿಲ್ಲ ಪುದರ್ ಪಲ್ಲೆ ಮೋಹನ್ ಬೊಕ್ಕ ಪ್ರತಿಭಾ ಮೋಹನ್ ಅಣ್ಣೆಲ್ಲ ಪ್ರತಿಭಾಕ್ಕೆಲ್ಲ ಸೇರ್ದು ಭಾರಿ ಶೋಕದ ಒಂಜಿ ಹೊಸತ್ತು ಎಕ್ಸ್ಪರಿಮೆಂಟ್ ಮಲ್ತೊಂದು ಲೆರಿಸೋ ತೂಕ ಎಂಚ ಹಾಕೊಂಡು ಪ್ರೈಸ್ ಬರ್ಪೂಜ ಗೊತ್ತುಜಿ ಬಟ್ ಎಂಕ್ಲೆಗಂತೂ ತಿಂದರೆ ಭಾರಿ ಆಸೆ ಒಂದುಂಡು ಭಾರಿ ಶೋಕದ ಘಮಘಮಲ ಬರೋನುಂಡು ಓಕೆ ನೆಕ್ಸ್ಟ್ ರೌಂಡ್ ಹೋದ್ ಬರ್ಪ ಏರು ದಾದಪುರ ಅಳಿಗೆ ಮಂತೊಂದು ಲೇರು ಬನ್ನಿ ಫ್ಯಾಮಿಲಿ ರೌಂಡ್ ಪೂರ ಫ್ಯಾಮಿಲಿದಕ್ಲು ಒಟ್ಟುಡೊಂದೊಂದೇರು ನೀರುಳ್ಳಿ ಒಂಜಿ 3 ವೇರು ಮೇರು ನನ್ನ ಟೈಮ್ ಆಂಡ್ ಬಂದ ಅಂದು ಫುಲ್ ಭಾರಿ ಜೋರುಡು ನೀರುಳ್ಳಿ 3 ಒಂದುಲ್ಲಾರ ದಾದೆ ಸರ್ ಎಂಕಿತ ಪೋಡಿಗೆ ಹಾಕೊಂಡಿರೇನಲ್ಲ ಕೊಚ್ಚುವಾರ ಅಲ್ಲೇ ಯಾರು ಬನ್ನ ಮೇರ್ ಬಂದಾಗ ಆರು ಬಂದ್ಪೇರಿ ತೇರಡ ಬಾಗ್ತೀರಿ ನಾನು ಕಣ್ಣಿಲ್ಲೆಲ್ಲ ಪದಿಂಜಿಲ ಅಂತ ಕಣ್ಣಿಲೆಲ್ಲ ಪದಂಗಿಲ್ಲ ಕಚಿಪ್ ಮಲ್ತದು ಐಕ್ ಶೋ ಕೊಡು ಒಗ್ಗರಣೆ ಪಾಡ್ದು ಘಮ ಬರಡ್ ಬಂದು ನೀತಿರತ್ತೆ ಅಂದ ಮಕ್ಕ ಅವು ಇದು ಕೊಳ್ಳತರುಗೆ ಈ ಬರ್ಸ ಬಂದಾಗ ಬಾರಿ ಶೋ ಪೆಲ್ತಾರಿ ಕೊಳ್ಳತರುಲ್ಲ ಪೆಲ್ತಾರಿಲ್ಲ ಗಸಿ ಇರು ದುಂಬುದ ಕಾಲ ನೆನಪು ಮಂತಾರೆ ಮರತೆ ಜರ್ತುಲ ಯಾರು ಕೊಳ್ಳತರುಲ್ಲ ಪೆಲ್ತಾರಿಲ್ಲ ಪಾಡ್ದು ಶೋಕದ ಕಜಿಪ್ ಮಲ್ತದ ಈತೇರು ಏರಮ್ಮ ದೊಡ್ಡಪುರ ಮಲ್ತೊಂದಿತ್ತೇರು ಅಕ್ಕಲ್ನೆ ಮಂತದ ಎಂಕ್ಲು ಕಲ್ತನೆ ಅಕ್ಕಲ್ ಕಲ್ತಿನ ಏರ್ ಕಲ್ಪಾಯಿನಿರೆ ಗಟ್ಟಿಲ್ ಪುರ ಅಮ್ಮ ಕಲ್ಪಾಯಿನ ಅಮ್ಮನ ಕೈತ ರುಚಿ ಬಾರಮ್ಮ ಅದೇ ದುಂಬುದಕ್ಕಲ್ ಮನ್ಪುನ ಅಂಚಿನ ಅಟ್ಟಿಲ್ ಮಲ್ದಾರ ಅಂಚ ಇಲ್ಲಾಡ್ ಚೂರ ಜಾಸ್ತಿ ಅಂಚನೆ ಮಲ್ಪುನ ಅಂದಂದು ಬಣ್ಣ ಎಂಕ್ಲೆ ನಮ್ಮ ಅಜ್ಜನಕ್ಲು ಪೂರ ದುಂಬುದ ಎಂಕ್ಲೆಗೆ ಬಲ ಇಲ್ಲಾಡ್ ಪೂರ ಆಟಿದ ಬಲಸುನ ಪೂರ ಇತ್ತನದೆ ಅಂಚಿನ ತೂದು ಎಂಕ್ಲ ಕಲ್ತನೆ ಒಲ್ತು ಬೈದೀನಿ ಸರ್ ಏನು ಕಾಸರಗೋಡು ದಾರ ಮುಲ್ಪ ಪುತ್ತೂರು ಈರೋಲು ಎಂಕ್ಲು ಕಾಸರಗೋಡು ಅಂಚಿಪುರ ಎಂಕ್ಲ ಊರು ಎಂಕ್ಲು ಮದ್ಮಾದಿ ಓದ್ತೀನಿ ಪುತ್ತೂರು ಏತ್ ಖುಷಿ ಪಂಡ ಮೈತಿನಲ್ಲೇ ತೊಂಬೈದೇರು ಅತ್ತಿಗೆ ಅದೇ
ಅವು ಒಂಜಿ ಬಾಂಧವ್ಯ ಖುಷಿ ಅವು ಒಂಜಿ ಸ್ಪೆಷಾಲಿಟಿ ಮುಲ್ಪದ ತೂವರೆ ಅದೇ ಮೈತಿನ ಬಾರಿ ಸಪೋರ್ಟ್ ಆಗಿರೋಗೆ ಹಾಂ ಭಾರಿ ಸಪೋರ್ಟ್ ಪ್ರತಿ ಅಡಿಗೆ ಬಿರಿಯಾನಿ ಪರ ಭಾರಿ ಶೋಕ್ ಹೆಂಗೆ ಹೆಲ್ಪ್ ಮಾಡ್ತೀರು ಬರ್ತೀನಿ ಅಡಿಗೆಗಳಾರು ಒಂಜೆ ಇಲ್ಲ ಡುಪ್ಪು ನನಗೆ ಅಂದಂದು ತೂಲೆ ಒಂಜಿ ಕೂಡು ಕುಟುಂಬದ ಬಾಂಧವ್ಯ ಉಂಡು ಐತೆ ಒಟ್ಟುಗೊಂಜಿ ಅತ್ತಿಗೆ ಬಣ ಅಮ್ಮ ಲೆಕ್ಕ ಅಂತ ಪನ್ಪೇರು ಅಮ್ಮ ಒಂಜಿ ಮೈತಿ ನನ್ನ ಮಗ ಲೆಕ್ಕ ಲೆಕ್ಕೊಂಬೈದಾರೆ ಒಂದೊಂಜಿ ಖುಷಿಯೇ ಬೇತೆ ಒಂಜಿ ಒಟ್ಟು ಸೇರ್ದು ಒಂಜಿ ಈತು ಶೋಕದ ಅಟ್ಟಿಲ್ ಮಲ್ತೊಂದಿಲ್ಲ ರೈಟ್ ಪ್ರೀತಿಲ ಉಂಡು ಅತ್ತೆ ಅಂದಾರು ಅಡಿಗೆ ಪುರ ಹೆಂಗೆ ಮಸ್ತ್ ಹೆಲ್ಪ್ ಮಸ್ತ್ ಅಂಡ ಮಸ್ತ್ ಓಕೆ ನಿಕುಲು ಅತ್ತಿಗೆಲ್ಲ ಮೈತಿನೆಲ್ಲ ಒಟ್ಟು ಸೇರ್ದು ಇಲ್ಲಡು ಬಾರಿ ಶೋಕದ ಅಡುಗೆ ಮನ್ಪೋರ ಅಂದೆ ಓ ಸೂಪರ್ ತುಲೆ ಹೆಂಚಿನ ಖುಷಿಯೇ ನಮ್ಮ ತುಳುನಾಡದ ಪೊರ್ಲು ಮುಲ್ಪ ತೋಜೊಂದುಂಡು ತಿನ್ನೋಡು ಗೊತ್ತು ಜೇಂಕಿಲ ಕೊಳ್ಳತಾರು ಒಂದು ಪಂಡೇರು ಕೊಳ್ಳತಾರು ಪಂಡ ದುಂಬು ನಮ್ಮ ಮರಿಯಾಲಡಿ ಏಪಲ ಆ ನುಂಗೆಲು ಮೀನದ ಒಂಜಿ ರುಚಿ ಆ ಗಮನೇ ಬೇತೆ ಎಸ್ ತೂಕ ನಮ್ಮ ಎಂಚ ಉಂಡು ಮೆರ್ಮಂತಿನ ಒಂಜಿ ಅಟ್ಟಿಲು ಪಂದ ಐತೊಟ್ಟು ಕನಿಲೆ ಉಂಡು ಅತ್ತೆ ನಮ್ಮ ಆಟಿಡು ತಿನ್ನೊಂದಿತ್ತಿನ ಅಂಚಿನ ಅಟ್ಟಿಲ್ನೇ ಮಲ್ದೇರು ಮೇಡಮ್ ಆಲ್ ದ ಬೆಸ್ಟ್ ಪ್ರೈಸ್ ಬರಡು ನಿಕ್ಲೆಗ್ಲಾ ಯಾನ್ಲ ಮಗಲ್ಲ ಈರ್ಲ ಮಗಲ್ಲ ಓಲೇರ್ ಮಗಲ್ ಡ್ಯಾನ್ಸ್ ಕ್ಲಾಸ್ ಪೋಯಲ್ಲ ತೊಲೆ ಅಮ್ಮ ಏತ್ ಮಲ್ಲ ಮಗಲ್ ಏತ್ 6th ಸ್ಟ್ಯಾಂಡರ್ಡ್ 6th ತೊಲೆ ಒಂಜಿ ಈತಿ ಈ ಎಂಚಿನ ಒಂಜಿ ಕಾಂಪಿಟೇಷನ್ ನಮ್ಮ ಮಗಲೇನ 6ನೇ ಕ್ಲಾಸ್ದ ಮಗಲೆಲ್ಲೇ ತೊಂಬೈದೇರು ದಯಪಣ ಅರೆಗೊಂಜಿ ಲೇಸದ ಬಗೆಟ್ ಗೊತ್ತಾವೋಡು ಅಂದದ ಎಂಚ ಅಡಿಗೆ ಮನ್ಪೋಲಿ ಆ ಜೋಕ್ಲೆಗ್ಲ ಒಂಜಿ ಆ ರುಚಿನ ಕಲ್ಪ ಆವೋಡು ಅಂದ ಗೊತ್ತಾವೋಡು ಅಮ್ಮ ಮನ್ಪುನ ಅಟ್ಟಿಲ್ ಪೂರ ಇಷ್ಟನೇ ಜೋಕ್ಲೆಗೆ ಇಷ್ಟ ಓಕೆ ನೆಟ್ ಸ್ಪೆಷಲ್ ದಾದ ಪಂಡ ತೂಲೆ ಪೊತ್ತಿದಿನ ಚಟ್ನಿ ಅತ್ತೆ ಮೇಡಮ್ ಎಟ್ಟಿದ ಚಟ್ನಿ ಗಂಜಿ ತಿಕ್ಕೋಡು ಎಟ್ಟಿದ ಚಟ್ನಿ ಪಾಡ್ದು ಉನ್ಪು ನಂಜಿ ಖುಷಿಯೇ ಬೇತೆ ಒಂದು ಏತ ದಿನಲ್ಲ ದೀವಲಿ ಅತ್ತೆ ತಿಮರದ ಚಟ್ನಿ ಓಯ್ ತಿಮರದ ಚಟ್ನಿ ಉಂಡಿಯೇ ನಮ್ಮ ಇತ್ತೆ ನೆನಪು ಶಕ್ತಿ ಪೂರ ಕುಂದೊಂದುಂಡು ಒಂದು ಮಾತೆರ್ಲ ಒಂಜಿ ಪನೊಂದುಲ್ಲೆ ಇರತ್ತೆ ಮೇಡಮ್ ತಿಮರದ ಚಟ್ನಿ ದುಂಬುದ ಕಾಲದ ದಿನತ್ತ ಒಣಸದ ಒಂಜಿ ಕಜ್ಜಿ ಜೋಕ್ಲೆಗ್ಲ ಕಾಂಡೆ ಓಕೆ ತುಲೆ ನಮ್ಮ ತಿಮರೆದ ಚಟ್ನಿ ತುಲೆ ಮುಲ್ಪ ಎಟ್ಟಿದ ಚಟ್ನಿ ತುಲೆ ವೆಜ್ಜಿಗೆ ಬೋಡಾಂಡ ವೆಜ್ ಉಂಡು ನಾನ್ ವೆಜ್ಜಿಗೆ ಬೋಡಾಂಡ ನಾನ್ ವೆಜ್ ಉಂಡು ಸೊ ಉಂದೇನು ಪೂರ ಐತೆ ತುಯರನೇ ತಿಕ್ಕುಜಿ ನಮ್ಮ ಕಿತ್ತುಂಡಲ ಏರ್ ತಿನ್ಪೇರತೆ ಇತ್ತೆ ಆಟಿದ ನೆಂಪುದ ಒರುಟಾಂಡಲ ಇಂಚಿನ ಒಂದು ವಿಶೇಷವಾದಿನ ತೆನಸಲಿನ ತಿನ್ಪುನಂಚಿ ತಿನ್ನ ಭಾಗ್ಯ ನಮ್ಮ ಕುಂಡು ಪನ್ಪು ನಾವೇ ಖುಷಿ ಈ ಒಂದು ಕಾಂಪಿಟೇಷನ್ ಪಾರ್ಟಿಸಿಪೇಟ್ ಮಾಡ್ತಾರೆ ಏತ್ ಖುಷಿ ಆಗ್ತದೆ ಬಾರಿ ಖುಷಿ ಆಪುಂಡು ಇಷ್ಟ ಉಂಡು ಅಂಚದ ಕೋಡೆ ಒಂತೆ ಪ್ರಿಪೇರ್ ಇರ್ತೇನೆ ಬೊಕ ಈಸಿ ಆತ ರಡ್ಡೆಲ್ಲ ಅಂಚದ ನಮಕ್ ಪ್ರೈಸ್ ಮುಖ್ಯ ಆತು ಮಾತೆ ಖುಷಿ ಶುಭ ಶಾಂತಿಗೌಡು ಮುಂಡೋಡಿ ಹಿಡಿದು ಬೈದೀನಿ ಶುಭ ಎಟ್ಟಿದ ಚಟ್ನಿಲ ತಿಮರದ ಚಟ್ನಿಲ ಮಲ್ತದ ಜಡ್ಜಸ್ನ ಕಾತೊಂದುಲ್ಲೇರು ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಶಿವರ ಮಾಡುವ ಮೆರ್ನ ಒಂಜಿ ಎಂಚಿನ ಕಂಡನಿ ಬೋಡದಿನ ಜೋಶು ತೂಂಡ ಬಾರಿ ಫಾಸ್ಟ್ ಡುಲ್ಲೇರಿ ಇನ್ನು ಈ ಸರ್ತಿ ಆರೆ ವಿನ್ನಪ್ಪನು ಪಕ್ಕ ದಾಯಪಣ್ಣ ಮಲ್ದಿರಿ ಏತ ಐಟಮ್ ದಾದೆ ನಾ ಮೇರ್ ಜೈದ ಜರ ಅಂದು ಕೋಡೆರ್ದಿಂಚ ಅಕ್ಕ ಇಜ್ಜೆ ನಮ್ಮ ನಾರ್ಮಲ್ ರಡ್ ಟೇಬಲ್ಗೆ ತೊಂದಿರ್ ಮರ್ರೆ ಅದು ಇದನ್ನು ಹೀಗೆ ಮೇಲೆ ಇಟ್ಟು ಮೇಡಮ್ ಅರ್ನ ಬೇತೇನೆ ಕಾಂಪಿಟೇಷನ್ ಒಂಜೆಗೆ ತುಲೆ ಏತ್ ಐಟಮ್ ಮರ ಆರ್ಲ ಒಂಜಿ ರಡ್ ಒಂಜಿ ಬನಲೆ ಒಂಜಿ ಕಾವಲಿದು ಇದು ದೋಸೆ ಅಂಡೆನ್ನ ದೋಸೆಗೆ ಐತೊಟ್ಟಿಗೆ ಬಂಗುಡೆ ಪುಳಿ ಮುಂಚಿ ತುಲೆ ಬಂಗುಡೆ ಪುಳಿ ಮುಂಚಿ ಅದಕ್ಕ ಬಂಗುಡೆ ಪುಳಿ ಮುಂಚಿ ಉಂಡು ಮೆತ್ತೆದ ಗಂಜಿ ಉಂಡು ಆ ರೀತಿ ಜಡ್ಜಸ್ ಐತೆ ಮಾರ್ಕ್ ಪಾಡ್ರೆ ಬಾರಿ ಜೋಶು ಡುಲ್ಲೆ ರೈತೊಟ್ಟು ಗಿಂಚಿನಿ ಪತ್ರೊಡೆದ ಉಂದು ದಾದೆಕ್ಕ ಅವು ನೆತ್ತ ತಜಂಕದ ಪಕೋಡ ತಜಂಕೇರ್ಗ ಅಂತ ಕೊಡ್ತೀನಿ ಅವು ಏನ ಬೆಲೆದಲ್ಲಿ ತಜಂಕದ ಪಕೋಡಾಗೆ ತುಲೆ ತಜಂಕದ ಪಕೋಡ ಏತ್ ಮಲ್ದೇರ್ ಮಾರೆ ಇಲ್ಲಾಗ್ಲ ಕೊನೋಲಿ ಆತುಂಡು ಐತೊಟ್ಟಿಗೂ ಬಂಗುಡೆ ಪುಳಿ ಮುಂಚೆ ಅಕ್ಕಂದು ರಡು ಮುಜಿ ದಿನಕ್ಕೆ ಬರುವ ಅಂದು ಐತೊಟ್ಟಿಗೂ ಶೋಕವು ಮೆತ್ತೆದ ದೋಸೆನೆ ಬಂಗುಡೆ ಪುಳಿ ಮುಂಚಿ ಮಲ್ದೇರು ತಜಂಕದ ಪಕೋಡ ಮಲ್ದೇರು ಐತೊಟ್ಟಿಗೂ ತಾರ ಇದ ದೋಸೆಗೆ ತುಳಿ ಮುಲ್ ತಾರ ಇದ ದೋಸೆ ಎಲ್ಲ ಉಂಡು ದಾದ ಪೂರ ವೆರೈಟಿ ಐಟಮ್ ಮಲ್ದೇರು ಮರ ಶಿವರಾಮಣ್ಣ ಈತ್ ಒಂಜಿ ಅಟ್ಟಿ ಹಿಡ್ದು ಈತ್ ಹುಷಾರು ಬಂದು ಹೆಂಗೆ ಗೊತ್ತೇ ಇಜ್ಜಂಡು ಮರೆ ಹೆಂಗೆ ಗೊತ್ತಾಂಡ ಅವ್ರ ದಾಯ ತೋರಾತೀನಿ ಒಂದು ಅಕ್ಕ ಈತ್ ಬಗೆ ಬಗೆತ ಐಟಮ್ ಪೂರ ಮಲ್ತುಕೊಳ್ಳ ತಿನ್ನಂದೆ ಕುಳ್ರೆ ಆಪುಂಡ ಬಂದ್ಲೆಗೆ ಅತೆ ತುಳೆ ನೆಯ್ ಪೂರ ಎಂಚ ಪಾಡೊಂದುಲ್ಲೇರು ನೀರು ಬರೋದು ಮಾರೆ ಆಹಾ ಮೆತ್ತೆದ ಗಂಜಿದ ಮಿತ್ತು ಬೆಚ್ಚ ಮೆತ್ತೆದ ಗಂಜಿದ ಮಿತ್ತು ಏತ್ ಶೋಕದ ತುಪ್ಪ ಪಾಡ್ದು ಕೊರೊಂದುಲ್ಲೇರು ಆಹಾ ಎಂಚ ಉಪ್ಪತೆ ಈಗ ಸಂಡೇ ಸ್ಪೆಷಲ್ ತಾರಾಯದ ಗಂಜಿ ಅವಳು ಆಟಿಡು ಮಾತ್ರ ತಂಪ ಅವಡು ನಡೆದ ತಾರಾಯದ ಗಂಜಿ ಮಾಡ್ತದ ಅಂಚನೆ ತಜಂಕ್ ಅವು ಭಾರಿ ಅಪರೂಪ ದುಂಬು ಅಂತ ಎತ್ತಲ ಇತ್ತು ತಿಕ್ಕುಜಿ ಅಂಚಿನ ತಜಂಕದ ಪಕೋಡ ಮಾಡ್ತದ ಅಂಚನೆ ನಮ್ಮ ಊರು ಪುಳಿ ಮುಂಚಿ ಅಂತ ಹೋಯ್ತಾರೆ ಅಂಚೆ ಮೀನದ ಪುಳಿ ಮುಂಚಿ ಬೊಕ್ಕ ತಾರಾಯದ ದೋಸೆ
ಇನ್ನು ಮಾತ್ರ ಸ್ಪೆಷಲ್ ಬಂಡ ಈ ಆಟಿ ತಿಂಗಳು ನಿನ್ಪುಣಂಚಿನ ವಸ್ತುಲೇನೆ ಪೂರ ಮಾಂತದ ಅಂಚ ಕಾಂಪಿಟೇಷನ್ ಸುಮಾರು ಜನ ಉಳ್ಳೇರು ಬೇತೆ ಬೇತೆ ವೆರೈಟಿ ಮಾಂತದೇರು ಮಾತಾಡಲ್ಲ ಒಂಜಿ ತರ ಇಪ್ಪು ಅಂಚ ಎಂಕ್ಲ ಒಂಜಿ ಮಾಂತದ ಹೋಯ್ಪದ ನನ್ನ ಜಡ್ಜಸ್ ದಾಯ್ತ ಮಾಡ್ಪೇರು ತೋಡು ಆತ ಒಂಜಿ ಇಡೀ ರೌಂಡ್ ತೂಂಬತ್ತೆ ಮಾತ್ರ ಈತು ಒಂಜಿ ವೆರೈಟಿ ಅನ್ ಒಲ್ಲ ತೂತುಜಿ ಮಾರ ಎಂಚ ಏತ್ ಕೋಡೆ ಬೈದಾರ ಅಂದಾಣಿ ಇಜಿ ಎಂಕ್ಲ ಬತ್ತನೆ 10 ಗಂಟೆಗೆ ಬತ್ತ ಮುಲ್ಪನೆ ಪೂರ ಅನ್ನು ಅಂದನೆ ಕಾಯ್ತನ ಇನ್ನು ಮಿಕ್ಸ್ ಅಂದನ ಪೂರ ಮೂಳೆ ಮಾಂತನೆ ಅಂಚ ಎನ್ನತ್ತೆ ಬುಡಿ ದಿನ ಅಂದು ದಯಾಂಡಸ ಎನ್ನಿತ ಬುಡಿದಿಲ್ಲ ಪುಗಾರಿಜಿನ ಇಲ್ಲಲ್ಲ ಹಿಂಗೆ ಬಯ್ಯನ ಒಣಸಲ ಅಂದಲ ತಿಕ್ಕಂದು ಮುಲ್ಪ ಏತ್ ಮಂತಣದಾನ ಇಲ್ಲಡ ತಿಕ್ಕೊಡತ್ತೆ ಇಲ್ಲ ಮೀನು ಅವು ಆಯ್ತು ಹೋಮ್ ಮಿನಿಸ್ಟರ್ ಅಂತ ಅಣ್ಣೆ ತೂಲೆ ಪೋಡಿಗೆ ಅಣ್ಣಗೆ ನನ್ನ ಟೆಲಿಕಾಸ್ಟ್ ಆನಾಗ ಹೆಂಗೆ ಕುಳ್ಳೋಡತ್ತ ಮಾರ ಕೆಬಿ ಬುರ್ದು ಬಂದು ಅಣ್ಣ ಅಲ್ಪ ಬಂದಾಗ ಪಂಡೀರು ಒಂಜಿ ಅಟ್ಟಿಲ್ ಮಲ್ತದ ಪೊರ್ಲದ ಅಟ್ಟಿಲ್ ಮಂತ್ ಬಳಸಂಡ ಒಂಜಿ ನಮ್ಮ ಬಾಂಧವ್ಯ ಎಲ್ಲ ವೃದ್ಧಿ ಆಪುಣಿಗೆ ದಯಮಾಡಿ ನಿಖಲು ಹೆಂಗೆ ಖುಷಿ ಆಯ್ನಿದಾದ ಮಾಡ ಆ ಕಣ್ಣನಿ ಬೊಡೆದು ಸೇರ್ದು ಈ ಒಂಜಿ ಕಾಂಪಿಟೇಷನ್ ವಿನ್ನಾಪುನ ಬುಡ್ಲೆ ಅವು ಸೆಕೆಂಡರಿ ಬಟ್ ಈತ್ ವೆರೈಟಿ ಮಲ್ಪೊಡು ಒಂದು ಆಂಡ ಒಂದು ದಲ ಎಲ್ಲಿಯ ಬೇಲೆ ಹತ್ತು ಖಂಡಿತವಾದ್ಲ ಈ ಒಂಜಿ ಈತು ಖುಷಿ ನೆತ್ತ ಪಿರೌಡು ಒಂಜಿ ಅಟ್ಟನೆ ಮಲ್ಪೊಡು ಅಂಡ ಎತೋ ದಿನದ ಮಾತುಕತೆ ಆ ಒಂದು ಕೂಡದೆ ಆ ಒಂಜಿ ಬಾಂಧವ್ಯ ಒಂಜಿ ದಾಂಪತ್ಯದ ಬಾಂಧವ್ಯದ ಬಗ್ಗೆ ಅಂದು ಎಂಗ್ಲ ಕೋಡೆ ಡಿಸೈಡ್ ಬಂದನೆ 2 ಐಟಮ್ ಇತ್ತುಂಡು ಅವು ಇನಿ 4 ಐಟಮ್ ಗೊತ್ತು ಬತ್ತುಂಡು ಅಂಚ ಇನಿ ಬತ್ತನೆ ಬತ್ತಾರಂಟೆ ಮಾಡ ಮೂಳೆ ಬತ್ತದ ಮಾತ ವ್ಯವಸ್ಥೆ ಇಂಕ್ಲ ಐತೆ ಈತು ಬೇಕಾ ಮಾತ್ರ ಇಂಕ್ಲೆಗೆ ಆಸೆ ಇರೋದು ಈತು ಬೇಕಾ ಆಂಡ ದೋಸೆ ಆಂಡ ಒಂದು ಗಂಜಿ ಆಂಡ ಒಂದು ಆಂಡ ಪಕೋಡ ಆಂಡ ಒಂದು ಮೀನದ ಗಜ್ಜಿ ಅಂಚ ಬಾರಿ ಪೊರ್ಲುಡು ಬುಡಿದಿಲ್ಲ ಎಲ್ಲ ಮಾಂತ ನನ್ನ ಜಡ್ಜಸ್ ಇಂಚಿನ ಶೋಕದ ಪ್ರೀತಿಲ್ಲ ಪಾಡ್ದು ಒಟ್ಟುಗು ಅಡಿಗೆ ಮಲ್ತಿದ್ದಾರೆ ಅದೇ ಅದೇ ಆಲ್ ದ ಬೆಸ್ಟ್ ಅಕ್ಕ ತೂಕ ಎಂಚ ಇದಕ್ಕೆ ಪ್ರೈಸ್ ಬರಡ್ ಎಲ್ಲ ವಿಶ್ ಮನ್ಪೆ ಆಂಡ ತಿಂದಿನ ಅಕ್ಕಲ್ ಖುಷಿ ಆಂಡ ಯಾರು ಓಕೆ ಥ್ಯಾಂಕ್ ಯು ಅಕ್ಕಿ ವಡೆ ರೊಟ್ಟಿ ಎತ್ತ ಅಕ್ಕಿ ವಡೆ ಅಕ್ಕಿದ ವಡೆ ಅಕ್ಕಿ ವಡೆ ಎಲ್ಲ ಎಂಕಿ ರಟ್ಟವರ ಅಂದು ಅರ್ಜೆಂಟ್ ಲೇಟ್ ಆಂಡತ್ತೆ ಅಂಚ ಬೇಗ ಬೇಗ ಬಂದ್ಪೋಗ ಅಲ್ಲೇ ತೂಲೆಗೆ ಎಂಕ್ ರಟ್ಟುಂಡಲ್ಲ ಮಲ್ಲೆ ಜಾರೆ ಒಂಜಿ ಬೇಗ ಬೇಗ ಮಕ್ಕೊಂದು ಪತ್ರೊಡೆ ಒಂದುಂಡು ಕುಡೊಂಜಿ ಇಟ್ಟು ಓಕೆ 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 ಅಂಚ ಅಲ್ಪ ನಾನ್ ವೆಜ್ ಏತ್ ಗಂಟೆ ಬೈದಾರ ಮೇಡಮ್ ಇಂಕ್ಲ ಬಣ್ಣಗ ಲೇಟ್ ಆಂಡ್ 11 ಆಂಡ್ ಅಕ್ಕಿನಾಗ ಲೇಟ್ ಸಂಡೆ ಇಜ್ಜಿ ಒಂಚೂರು ಪ್ರಿಪೇರ್ ಆಣಾಗ ಲೇಟ್ ಆಂಡ್ ಓಕೆ ಒಂದು ಏಪಲ್ ಇಲ್ಲಡೆ ಮನ್ಪುನ ಐಟಮ್ ಎಸ್ ಇಲ್ಲಡೆ ಮನ್ಪುನ ಐಟಮ್ ತುಲೆ ಅವರಿಗೆ ಬಾರಿ ಕಾನ್ಫಿಡೆಂಟ್ ದಮಣ ಏಪಲ್ ಮಲ್ತದ ಅಭ್ಯಾಸ ಮತ್ತೆ ಅಕ್ಕಿ ವಡೆ ಬಾರಿ ಶೋಕತೆ ಈಗ ನಾನ್ ವೆಜ್ ಉಂಡಿ ಅಲ್ಪ ಕುಡಂಜಿ ಮಂತೊಂದುಳ್ಳೆ ಪುಳಿ ಮುಂಚಿ ಮಂತೊಂದುಳ್ಳೆ ಚಿಕನ್ ಪುಳಿ ಮುಂಚಿ ಒಟ್ಟಿಗೂ ಅಕ್ಕಿ ವಡೆ ಪಾಡ್ದ ತಿಂಕ ಕಾಂಬಿನೇಷನ್ ಸೂಪರ್ ಅಪ್ ಅದೇ ಓಕೆ ಕೂಡ ಚಿಕನ್ ಸುಕ್ಕ ಒಂದು ಪತ್ರೊಡೆ ಒಂದು ನೆತ್ತ ತೇವು ದೈರೆತ್ತ ಪತ್ರೊಡೆ ಕೂಡ ಸುಕ್ಕ ಒಂದುಂಡು ಚಿಕನ್ ಸುಕ್ಕಲ ಒಂದುಂಡು ಓಕೆ ಆಟಿದ ತೆನಸಲ ಮಲ್ತೊಂದುಲ್ಲೇರು ನಮ್ಮ ಇಲ್ಲಗ ದುಂಬು ಅಕ್ಕಿ ಒಡೆ ಪಂಡ ಬಿನ್ನೇರು ಪೂರ ಬನ್ನಗ ದುಂಬು ಮಂತೊಂದಿತ್ತಿನ ಒಂಜಿ ಐಟಮ್ ಉಂದು ತುಲೆ ಅವೆಲ್ಲ ಮರಪೆರೆ ಬಲ್ಲಿ ಪಂದ ಅಕ್ಕಿದ ವಡೆ ಮಲ್ತೊಂದುಲ್ಲೇರು ಅರಿತ ವಡೆ ತ ಒಂಜಿ ಟೇಸ್ಟ್ ದುಂಬು ಇಲ್ಲಡೆ ಬಿನ್ನೇರು ಬತ್ತರಂಡ ಏಪಲ ಒಂಜಿ ಬಾರಿ ಅತೆ ಮಾಮೂಲಿ ಅತೆ ಓಕೆ ಇತ್ತೆ ಪೂರ ನಮ್ಮ ಅಂಗಡಿ ಇರ್ದು ಈಸಿ ರೊಟ್ಟಿ ಕಂತದ್ದು ತಿನ್ಪ ಅತೆ ಪತ್ರೊಡೆ ಎಲ್ಲ ಬಾರಿ ಶೋಕುಡು ಡೆಕೋರೇಟ್ ಮಲ್ತೊಂದುಲ್ಲೇರು ಕಟ್ ಮಲ್ತೊಂದುಲ್ಲೇರು ನಮ್ಮ ಆಟಿದ ತೆನಸ ಪ್ರತಿ ಇಲ್ಲಡಲ್ಲ ನಮ್ಮ ತುಳುನಾಡದ ಪ್ರತಿಯೊರಿಯನ ಇಲ್ಲಡ್ಲ ಆಟಿಡು ಪತ್ರೊಡೆ ಮಲ್ಪುವೆರು ಓಕೆ ಕಾಂಪಿಟೇಷನ್ ಇಂಪಾರ್ಟೆಂಟ್ ಅತ್ತೆ ನಮಗೆ ದಯಪಂಡ ಆಯ್ತು ಪಾರ್ಟಿಸಿಪೇಷನ್ ಅವು ಇಂಪಾರ್ಟೆಂಟ್ ಆಯ್ತು ಮಾತ ನಮ್ಮ ಒಂಜಿ ಮೆಂಬರ್ ನಕಲ್ನ ಒಟ್ಟುಗು ಸೇರ್ದು ಮಲ್ಪುನ ಅಟ್ಟಿಲ್ದ ಒಂಜಿ ಖುಷಿಯೇ ಬೇತೆ ಓಕೆ ಮೆಮೊರೇಬಲ್ ಮೂಮೆಂಟ್ ಏಪಲ ವರ್ಷ ಬರ್ಪಾರೆ ಲಾಸ್ಟ್ ಇಯರ್ ಬತ್ತಿತ್ತ ಅಂದೆ ಒಂದುವೇನೆ ಮಂದಿ ನೀರು ಇಜ್ಜಿ ಲಾಸ್ಟ್ ಇಯರ್ ನಮ್ಮ ಬೇತೆ ಎಟ್ಟಿ ಸುಕ್ಕಪುರ ಮಂತಿತ್ತ ಎಟ್ಟಿ ಸುಕ್ಕ ಮಲ್ತಿತ್ತೇರಿಗೆ ಜಂಜಿ ಸುಕ್ಕಪುರ ಅಲ್ಲೂ ಜಂಜಿ ಸುಕ್ಕಲ್ಲ ಮಂತಿತ್ತೇರಿಗೆ ಮಾರೆ ನೆಕ್ಸ್ಟ್ ಇಯರ್ ಮನ್ಪ್ಲೆ ಅವೆ ಓಕೆ ಸೂಪರ್ ಆಲ್ ದ ಬೆಸ್ಟ್ ಓಕೆ ಥ್ಯಾಂಕ್ ಯು ಅಟ್ಟಿಲ್ದ ಕೋಣೆಡಿತ್ತಿನ ಪೂರ ಅಂದ ನಮ್ಮ ಸಾಮಾನ್ದ ಡಬ್ಬೆಡ್ ದೀಪತೆ ಮಾತ ಸಾಮಾನು ಬೇತೆ ಅಂಚನೆ ಬೇತೆ ಚೂರು ದೀಲೆಕ್ಕ ತೋಜೊಂದುಂಡು ಪೂರ ಇಂದಕ್ಕೆ ಯೂಸ್ ತುಲೆ ಮೆರ್ನ ಒಂಜಿ ಕಾಂಪಿಟೇಷನ್ ಸ್ಪಿರಿಟ್ ತುಲೆ ದಯಪಂಡ ಅಕ್ಲಿಗೆ ಎಕ್ಸ್ಪ್ಲೈನ್ ಮಲ್ಪೋಡು ಬಂದಿಜ್ಜತೆ ಮೇರ್ ದಾದ ಪೂರ ಪಾಡ್ದೇರೆ ಪೂರ ಎದೂರೆ ದೀದು ಬಿಡ್ತೇರೆ ಸೊ ತಜಂಕ ತೋಜೊಂದುಂಡು ಇಂಕ ಇರ್ದಾದ ಮಲ್ದಾರ ಅಂಚಂಡ ತಜಂಕದ ತಂಬುಳಿ ಮಲ್ತದೆ ಅಲ್ಲಿ ತಜಂಕದ ತಂಬುಳಿಗೆ ಒಂದು ಏನು ಫಸ್ಟ್ ಟೈಮ್ಗೆ ನೀವು ಮಾತ ಒಂಜಿ ಬೇತೆ ಪುದರ್ಕೆ ಅನ್ನೊಂದು ನೆಂಚಿನ ಎಕ್ಸ್ಪೆರಿಮೆಂಟ್ ಮೇಡಮ್ ಮತ್ತೆ ಮಲ್ಪುವರ ಇಜ್ಜಿ ಮಲ್ಪುವ ಎಂಕ್ಲು ದುಂಬುಡ್ದೆ ಅಜ್ಜಿ ಕಾಲಡ್ದು ಮಲ್ತೆನ ಒಂಜಿ ವಿದ್ಯೆವು ಈ ಆಟಿಕ ತಿಂಗಳು ಒಂಜಿ ಮಸ್ತ್ ಕಡೆ ಪೋದು ತಿನ್ಪನಮ ಅಪಾಗ ಅಜೀರ್ಣ ಆಪುನ ಸಾಧ್ಯತೆ ಉಂಡು ಐಕು ಬೋಡಾದಿ ಈ ತಜಂಕ್ ತಂಬಳಿಟ್ಟು ಒಣಸು ಮಲ್ತೆಂಡ ಶೋಕು ಜೀರ್ಣ ಆಪುಂಡು ಪಂಪುಣ ಒಂಜಿ ಉದ್ದೇಶ ಯಾನ ಹಿಂದೆ ಆರ ಅಟ್ಟಿಲಿನ ಕಲ್ಪನೆ ಒಟ್ಟುಗೈತ ಐಟ್ ದಾದ ಒಂಜಿ ಸೈಂಟಿಫಿಕ್ ರೀಸನ್ ಲಪನೊಂದು ಒಂದು ನಮ್ಮ ಹಿರಿಯಕಲ್ಡ ನಮ್ಮ ಅಟ್ಟಿಲ್ ಕಲ್ಪುನ ಮಲ್ಲತ್ತ ಐತ ಪಿರೌಡುಪ್ಪು ನಂಚಿತನ ಐತ ಸತ್ವನ್ಲ ನಮ್ಮ ತೆರಿಯೋನ್ ನಾವು ಬಾರಿ ಇಂಪಾರ್ಟೆಂಟ್ ಅತೆ ಸೊ ಅವ್ರ ಎಕ್ಸ್ಪ್ಲೇನ್
ಪಂತಿನ ಬಾರಿ ಶೋಕ್ ಇತ್ತಂಡ ಮೇಡಮ್ ಒಂದು ಮರಿಯಲಾಡು ಮಾತ್ರ ಮಲ್ಪುವರ ಇಜ್ಜಿ ಏಪಲ ಮಲ್ಪೊಲಿ ಅಂಡ ಬೇತೆ ಸೀಸನ್ ಇಟ್ಟು ನಮಕ್ ತಜಂಕ್ ತಿಕ್ಕುಜಿ ಇತ್ತೆಲ್ಲ ತಿಕ್ಕೊಂಡಿಜ್ಜಿ ಅತ್ತೆ ನಮ್ಮ ಮಾತಾ ಅವು ಅಳಿತುಂಡ ಸಂತಾನ ಈ JCB ಓಡೆ ಮತ ಪೋತುಂಡು ಅಡೆ ಪೂರ ನಮ್ಮ ಈ ಎಂಚಿನ ಕೆಲವು ಸಂತತಿ ಸಸ್ಯ ಸಂತತಿ ನಾಶ ಆತಂಡ ಐತೊಟ್ಟು ಬೇತಿದ ಅದುಂಡು ಬಾರಿ ಶೋಕದ ತಂಬುಳಿದ ಒಗ್ಗರಣೆ ಎಲ್ಲ ತೋಜುಂಡು ಐತ ಒಟ್ಟುಗು ಚೇವು ಕಣಿಲೆ ಪಕ್ಕ ಆಟಿದ ಕೂಟನಿದೆ ಪಂಡ ಆಟಿಡ ತಿನ್ಪುನ ಮಾತ ತೆನಸನ ಮಸ್ತ್ ವೆರೈಟಿ ಅತ್ತು ಒಂಜಿ ರೆಡ್ ಐಟಮ್ ಉಡೆ ಮಲ್ತ ತೋಜ ಒಂದು ಬೊಕ್ಕ ಇಂದು ಐಕ್ ಸ್ಪೆಷಲ್ ಆದ ಯಾನ್ ಕೆಲವರಿಗೆ ಗೊತ್ತುಜಿ ಚೇವು ಕಿರ್ಮುಂಡು ಐಕ್ ಬೋಡಾದ ಕೆಲವರು ಪುಳಿಯೇ ಪಾಡ್ಪೇರು ಯಾನ್ ಒಂಜಿ 10 ಅಂಬಡೆದ ಈರೆ ಪಾಡ್ತೆ ಆ ಅಂಬಡೆದ ಈರೆ ಚಿಗುರು ಈರೆ ಪಾಂಡ ಚೇವು ಬೇನಾಗನೇ ಪಾಂಡ ಪುಳಿಕ್ ಪುಳಿ ಆಂಡ್ ಬೊಕ್ಕ ಕಿರ್ಂಬುಜ್ಜೆವು ಅಲ್ಲ ತುಲೆ ಒಂಜಿ ಟ್ರಿಕ್ಸ್ಲ ತಿಕ್ಕಂಡು ನಮಕ್ ನಮ್ಮ ಚೇವು ಒಂದು ಕಿರ್ಮುಂಡು ಗೊತ್ತಿತ್ತಿನೇ ಅಂಡ ಅವು ಕಿರ್ಂಬೆರೆ ಬಲ್ಲಿ ಬಂದು ನಮ್ಮ ಪಾಡುನಿ ನಾರ್ಮಲ್ ಅದು ಪುಳಿ ಪಾಡುವ ಆಂಡ ಅಂಬಡೆದ ತಪ್ಪು ವೈಟ್ ಉಪ್ಪುನ ಸತ್ವಲ ಒಂಜಿ ಬೇತೇನೆ ಅವಳ ಆ್ಯಡ್ ಆನ್ ಅದು ನಮಗೆ ಪುಳಿತ ಟೇಸ್ಟ್ಲ ಕೊರ್ಪುಂಡು ಕಿರ್ಮುನೆಲ್ಲ ತಪ್ಪ ಉಂಡತೆ ಸೊ ಒಂದೇನು ಒಂಜಿ ನೋಟ್ ಮಂತದ್ದು ದೀಲೆ ನೆಕ್ ಕಣಿಲೆಲ್ಲ ಪಾಡ್ತಾರೆ ಕಣಿಲೆಲ್ಲ ಪಾಡ್ದೆ ಕಣಿಲೆ ಚೇವು ಗಸಿ ತುಲೆ ಕಣಿಲೆಲ್ಲ ಉಂಡು ಮುಲ್ಪ ಮಾತಲ್ಲ ಒಂಜಿ ಖಾಲಿ ಒಂಜಿ ಕಚ್ಪು ತಿಂದುಂಡ ಸಾಧಾರಣ ಪೂರ ಸತ್ವಲ ನಮಗೆ ಈ ಆಟಿಟ್ ಹೆಚ್ಚಾದ ಚೇವು ದಾಯಿ ತಿನ್ಪೇರು ಪಂಡ ನಮ್ಮ ಪರಿಸರಟ್ ಚೇವು ಭಯಂಕರ ಬೊಳಿಯುಂಡು ಆಂಡ ನಮಕೊಂಜಿ ಇಲ್ಲಲ್ ಚೇವು ಮಲ್ತಂಡ ಇತ್ತೆದ ಜೋಕ್ಲು ತಿನ್ಪುಜೇರು ಐಟ್ ಮಸ್ತ್ ಐರನ್ ಕಂಟೆಂಟ್ ಉಂಡು ಬೊಕ್ಕ ಚೇವುದ ಕಜಪು ತಿಂದು ನಾಣಿ ನಮಕ್ ಮನತಾಣಿ ಗೊತ್ತಾಪುಂಡು ಅವು ನಮ್ಮ ಕರುಳುನು ಚೋಕು ಮಾಲ್ತದ ಕ್ಲೀನ್ ಮಲ್ಪುಂಡು ಉಲ್ಲಾಸ ಕೊರ್ಪುಂಡು ದೇಹಗ ಸೈಂಟಿಫಿಕ್ ಆದ ಐಕ್ ಅಪಾಪಗ ಈ ಸೀಸನ್ಡ್ ಚೇವುನು ತಿನ್ನೋಡು ಲೈಕೆ ನಮ್ಮ ಹಿರಿಯ ಕಲ್ಪನೊಂದಿತ್ತೀನಿ ಆಟಿದ ಕಾಲಡು ನಮ್ಮ ಪ್ರಕೃತಿಡಿದಾದ ತಿಕ್ಕೊಂಡು ಅವೇನು ತಿನ್ನೋಡು ಬಂದು ಅವು ಖಾಲಿ ಬಂಜಿದ ಬಡವನು ತಾನೇ ಪೆರೆಗತ್ತು ಬಂಜಿದ ಉಲೈಡುಪ್ಪು ನಂಚಿತಿನ ಕಲ್ಮಶಲ್ನ ಪೂರ ಅವು ದೆಪ್ಪುಂಡು ಸೊ ನಮಗೆ ಒಂಜಿ ವರ್ಷಗ ಬೋಡಾಪು ನಂಚಿತಿನ ಆರೋಗ್ಯಗ ಬೋಡಾಪು ನಂಚಿತಿನ ಮಾತ ಸತ್ವನ್ಲ ನಮ್ಮ ಆಟಿದ ಪೊರ್ತುಡು ಪ್ರಕೃತಿಯೇ ನಮಗೆ ಕೊರ್ಪುಂಡು ಸೊ ಮೇಡಮ್ ಆಯ್ತ ಬಗೆಟ್ಲ ಒಂಜಿ ಸೈಂಟಿಫಿಕ್ ಆದ್ಲ ಮಾತಾಯ್ತ ರೀಸನ್ಲ ಪಂಡಿರು ದಾಯಿಗೆ ಮುಂದೇನು ತಿನ್ನೋಡು ಬಂದು ಸೊ ನೋಟ್ ಮನ್ಪ್ಲೆ ಮಿಸ್ ಮಲ್ಪಂದೆ ಒಂಜಿ ಟ್ರೈ ಮಲ್ಪುಗ ನಮ್ಮ ಆಟಿಡ ಇಂಚಿನ ತೆನಸನ್ನು ತಿನ್ಕ ವರ್ಷ ಇಡೀ ಬೇತೆ ಬಾಯಿ ರುಚಿ ಅಪ್ಪನ ಎತೋ ತೆನಸಲೇನು ನಮ್ಮ ತಿನ್ಪ ಸರ್ ಬಾರಿ ಶೋಕದ ಐಟಮ್ ಮಲ್ದೇರಿ ನಮ್ಮ ಆಟಿದ ಪೊರ್ತುಡು ಅವು ಐಟಮ್ ಮಲ್ಪೋಡ ಅವೇನು ಪೂರ ಅಂದ ಎಂಚ ಮೇಡಮ್ ಬಾರಿ ಶೋಕುಡ ಆರು ಮಾತಾ ವೆಜ್ ನಾನ್ ವೆಜ್ ರಡ್ಡೆತ್ತಲ್ಲ ಎಕ್ಸ್ಪರ್ಟ್ ಅಂದೆ ಅವ ಯಾನೇನು ನೀನಿದಾನೆ ನಾನ್ ವೆಜ್ ಮಲ್ದು ಜೇರು ಬಂದೆ ಅರೆಗೆ ಸರಿ ಗೊತ್ತು ನೀನು ಆಟಿದ ಕೂಟ ನಮ್ಮ ಆಟಿದ ದಾದ ಮಲ್ತಿನೋಡು ಸ್ಪೆಷಲ್ ಐಟಮ್ ಮಲ್ಪೋಡು ಮಲ್ಪೋಡು ಬಂದೆ ಮಾತೆರ್ಲ ನಾನ್ ವೆಜ್ ತಿಂದ್ರೆ ಎಂಚಾತೆ ಸೈಡ್ ವೆಜ್ ಎಲ್ಲ ಬೋಡ ನಾನ್ ವೆಜ್ ತಿಂದದ್ದು ಬಂಜಿ ಪೂರ ಕ್ಲೀನ್ ಆವೋಡಂಡ ಮೇರ್ನ ಕಚ್ಪು ತಿಂದ ಕರೆಕ್ಟ್ ಓಕೆ ಇರ್ಲ ಆಟಿಲ್ಗೆ ಹೆಲ್ಪ್ ಮಾಡ್ತೇವಂತೆ ಕೈತಲು ಉಂತದು ಓಕೆ ಒಂಜಿ ಖುಷಿ ಬೇತೈತೆ ಆಲ್ ದ ಬೆಸ್ಟ್ ಸರ್ ಓಕೆ ಡಾಕ್ಟರ್ ನಮಕ್ ಈ ಪೊರ್ತುಡು ತಿಕ್ಕಂಡ ಬಾರಿ ಎಡ್ಡೈತೆ ದಪಂಡ ಡಾಕ್ಟರ್ ಎಂಚಿನ ಓ ಬೋಡು ನಮ್ಮ ಬಂಜಿಗ್ ನಮ್ಮ ಜೀವಗೆಡ್ಡ ಸತ್ವದ ಅಂಚಿನನೆ ಪೂರ ವೆರೈಟಿ ಐಟಮ್ಸ್ ಮಂದೇರು ತುಲೆ ಕಣಿಲೆ ಪದಿಂಗಿ ಮುಂಗೆ ಬರ್ಪದೇರು ಅಲ್ಪ ಪತ್ರೊಡೆ ಸರ್ ಪಲ್ಲೆ ಸರಿ ಅಂದಾಲಕ್ಕೆ ಏನು ಜೀರಡ ತೀರ ಪಣ್ಣ ವಿಷಯಗ್ ಎನ್ನ ಸಂಪೂರ್ಣ ಸಹಕಾರ ಉಂಡು ದಯಪಂಡ ಆಟಿದ ತಿಂಗಳು ಆರೋಗ್ಯವಾಯಿನವಲ್ಲ ತಿನ್ನೋಡು ಖಾಲಿ ಆಟಿಡ ಉರುಡು ತಿಕ್ಕನೋ ಒಂದು ಐತ ವಿಷಯ ಅತ್ತು ಈ ಸೊಪ್ಪು ತರಕಾರಿ ಬೊಕ್ಕ ಇಂದು ಏಪಲ ಆರೋಗ್ಯಗ ನಂಗೆ ನಮ್ಮ ಉರುಡು ಬುಳಿನವೇ ಆರೋಗ್ಯ ಜಾಸ್ತಿ ಐತ ಒಟ್ಟಿಗೆ ಈ ಮೊಳಕೆ ಬರ್ಪಾಯಿನ ಪದಂಜಿಲ ಕಣಿಲೆಲ್ಲ ನಮ್ಮ ಉರುಡು ತಿಕ್ಕನೋ ಅವಲ ಆರೋಗ್ಯಕ್ಕೆ ಭಾರಿ ಎಡ್ಡೆ ಇಂದೆಟ್ಟೊಂಜಿ ಭಾರಿ ಬ್ಯಾಲೆನ್ಸ್ಡ್ ಆಹಾರ ಉಂಡು ಬಂತೆ ಅವತ್ತಂತೆ ಇಂಚಿನವು ಖಾಲಿ ನಂಗೆ ಮೂಳೆ ಎತ್ತಿಕೊಂಡು ಮಾತ್ರ ಆರೋಗ್ಯದ ವಿಷಯ ಇಲ್ಲ ಇಂದೆಟ್ ಭಯಂಕರ ಮಹತ್ವ ಉಂಡು ಪಂಡತೆ ಇಂದು ಆಟಿದ ತಿಂಗಳು ಮಾತ್ರ ತಿನ್ಪನೆ ಇಡ್ಡೆ ಎಸ್ ಸರ್ ದಯ ಪಂಡ ಸರ್ ಇತ್ತೆ ನಮಕ್ ದುಂಬುದ ಕಾಲಡ ಆಟಿ ಪಂಡ ಬಂಗದ ತಿಂಗೋಲು ಅಂದವು ಅನಿವಾರ್ಯ ಅಂದು ನೆನ್ ತಿನ್ನೊಂದಿತ್ತೇರೆ ಅಂದು ಪಂಡುಂಡಲ್ಲ ನಮ್ಮ ಹಿರಿಯಕಲ್ ಒವ್ಲ ತೆರೆಯಂದೆ ತಿಂತಜೇರು ದಯ ಪಂಡ ಅಕಲ್ಲ ತಿಕ್ಕಂಡು ಬಂದ ತಿಂತಿನಕಲ್ಲ ತೈತ ಒಂಜಿ ಅಕ್ಲಿಗೆ ಸತ್ವದ ಅರಿವಿತ್ತಂಡು ಸೊ ನಮಕ್ ಇತ್ತೆ ದಾದಾತಂಡು ಪಂಡ ಅಂಚಿನ ಬಂಜಿದ ಬಡವಿಜ್ಜಿ ದಯಪಂಡ ಏತೆ ಐಟಮ್ಲ ಉಂಡು ನಮಕ್ ತಿನ್ನೇರೆ ಆಂಡ ಆಟಿದ ಕೂಟ ಆಟಿದ ಲೇಸ್ ಪನ್ಪುನ ಬರುಟ್ಟು ಇಂಚಿನ ಪೂರ ಒಂಜಿ ಸಂಘ ಸಂಸ್ಥೆಯಲ್ಲಿ ಇತ್ತು ಶೋಕದೊಂಜಿ ಲೇಸ್ ಅಟ್ಟಣೆ ಮಲ್ಪುಯರು ಒಂದು ಏತ್ ಇಂಪಾರ್ಟೆಂಟ್ ಇತ್ತೆದ ಪ್ರೆಸೆಂಟ್ ಅಂದ ಇತ್ತೆದ ಮಾತ ಆಹಾರ ನಮ್ಮ ಮಾತ ಆಹಾರ ಪೇಟೆಡು ತಿಕ್ಕನ ರೆಡಿಮೇಡ್ ಜಂಕ್ ಫುಡ್ ಒಯ್ಟ್ಲ ನಮ್ಮ ಒಂಜಿ ಶರೀರಗು ಬೋಡ ಏನ ಆರೋಗ್ಯದ ವಿಷಯದ ನ್ಯೂಟ್ರಿಷನ್ ಇತ್ತೇನೆ ಇಜ್ಜಂತಿನ ಫುಡ್ ತಿನ್ಪನ ಇಡ್ತು ದುಂಬು
ಐತ ವಿಷಯ ದಿಂಜ ಆಲೋಚನೆ ಮಂತದೆ ಇಂಚಿನ ಆಹಾರ ತಯಾರು ಮಂತಂದಿದ್ದಾರೆ ನಂಗೆ ಇತ್ತೆಲ್ಲ ತೋಜುಂಡು ಐನ ಆರೋಗ್ಯ ರೀತಿಯ ಮಂತದ ತಿನ್ಪನ ಇತ್ತೆಗೆಲ್ಲ ಇಡ್ಡೆ ನಿಂಗೆ ಮಾತಾಡ ಏನೆಲ್ಲ ಮಾಡ್ತಾ ಇದ್ದೀರಾ ಮ್ಯಾಮ್? ಇದು ಪತ್ರೊಡೆ ರೋಸ್ಟು, ಅದಕ್ಕೆ ಉಪ್ಪು ಮೆಣಸು ಹುಳಿ ಬೆಲ್ಲ ಎಲ್ಲ. ಮೇಡಮ್ ಇದು ಎಂತ ಗೊತ್ತಾ, ಈ ಟೈಮಲ್ಲಿ ಇದೆಲ್ಲ ಒಂದು ಅಡುಗೆ ಮಾಡಬೇಕಾದ್ರೆ ನಾವು ಪ್ರಕೃತಿಯೊಟ್ಟಿಗೆ ಒಂದು ಬಾಂಧವ್ಯ ಬೆಸೀತದೆ ನಮಗೆ. ಯಾಕಂದ್ರೆ ಒಂದು ಕೊತ್ತಂಬರಿ ಜೀರಿಗೆ ಎಲ್ಲ ವಸ್ತುಗಳು ಸೇರಿಸಿ ಕೆಸುವಿನ ಎಲೆಗೆ ಹಾಕಿ ಆಗುವಾಗ ನಮಗೆ ಒಳ್ಳೆ ಆರೋಗ್ಯಕ್ಕೆ ಒಳ್ಳೇದಾಗ್ತದೆ ಅಂತ. ರುಚಿಗೂ ಬಾಯಿಗೂ ರುಚಿ ಆಗ್ತದೆ, ಆರೋಗ್ಯಕ್ಕೂ ಒಳ್ಳೆಯದು. ಹಾಗೆ ಏನೆಲ್ಲ ಐಟಮ್ ಮಾಡಿದ್ದೀರಿ? ನಾವು ಅದೇ ಪತ್ರೊಡೆ ಫ್ರೈ ಮತ್ತೆ ಹೆಸರು ಕಾಳು ಕಣ್ಣಿಲೆ ಪಲ್ಯ. ಸರ್ ಕೂಡ ತುಂಬಾ ಸಾಥ್ ಅವರು ನಾವು ಒಟ್ಟಿಗೆ ಮಾಡ್ತೇವೆ ಮನೆಯಲ್ಲಿ. ಹೌದು, ಜೊತೆಯಲ್ಲಿ ಹೀಗೆ ಮಾಡುದು, ಇಲ್ಲಿ ಮಾಡಿದಾಗ ಅಲ್ಲಿಗೆ ಮಾಡುದು. ಅಡುಗೆ ಕೋಣೆಯಲ್ಲಿ ಕೂಡ ನಾವು ಜೊತೆಯಾಗಿ ಒಟ್ಟಿಗೆ ಸೇರಿ ಅಡುಗೆ ಮಾಡಿ ಒಂದು ಊಟ ಮಾಡುವ ಖುಷಿ ಬೇರೆ ಅಲ್ವಾ ಸರ್? ಹೌದು. ಈಗ ಎಲ್ಲರೂ ಬಿಸಿ ಲೈಫ್ ಅಲ್ಲಿ ಇದ್ದಾರೆ, ಏನ್ ಮಾಡಿದ್ದಾರೆ ಏನ್ ತಿಂದ್ವಿ ಅಂತಾನೆ ಹೇಳಲಿಕ್ಕಾಗಲ್ಲ. ಎಲ್ಲ ಮೊಬೈಲ್ ನೋಡ್ಕೊಂಡು ಏನೋ ತಿಂತಾರೆ. ನಾವು ಮೊಬೈಲ್ ನೋಡದೆ ಹಳೆ ನಮ್ಮ ಅಜ್ಜಿ ಅಮ್ಮನವರೆಲ್ಲ ಮಾಡಿದ ರೀತಿಯಲ್ಲೇ ಮಾಡುದು. ಅದ್ರ ಜೊತೆಗೊಂದು ಬಾಂಧವ್ಯ, ಚಂದದ ಪ್ರೀತಿಯನ್ನ ಬೆರೆಸಿ ಮಾಡುವಂತ ಅಡುಗೆ ಯಾವಾಗಲೂ ಆರೋಗ್ಯಕ್ಕೂ ಒಳ್ಳೆಯದು, ಮನಸ್ಸಿಗೆ ಕೂಡ ಒಳ್ಳೆಯದು. ಸೊ ನಿಮ್ಮ ನೋಡಿದ್ರೆ ಅನ್ಸುತ್ತೆ ಒಂದು ಆದರ್ಶ ದಂಪತಿಗಳು ಹೇಗಿರಬೇಕು ಅಂತ. ಸರ್ ನೀವು ಕೂಡ ಎಲ್ಲರಿಗೂ ಆದರ್ಶ. ಪಾರ್ವತಿ, ಈಶ್ವರ ಪಾರ್ವತಿ, ಹೆಸರು ಈಶ್ವರ ಪಾರ್ವತಿ, ಸಾಕ್ಷಾತ್ ಈಶ್ವರ ಪಾರ್ವತಿ ತರಾನೇ ಇದ್ದಾರೆ. ಈ ವಯಸ್ಸಲ್ಲಿ ಕೂಡ ಒಂದು ಖುಷಿ ಇದೆಯಲ್ಲ, ಆ ಸ್ಪರ್ಧಾ ಮನೋಭಾವ. ಸಪೋರ್ಟ್ ಕೊಟ್ಟದ್ದು ಇವರು ಡಾಕ್ಟ್ರು. ಡಾಕ್ಟರ್ ನೋಡಿ ಅದನ್ನ ಕೂಡ ಹೇಳ್ತಾ ಇದ್ದಾರೆ, ಇದನ್ನು ಕೂಡ ಇದು ಬೇಕಲ್ವಾ ಸರ್? ಸಂಸಾರದಲ್ಲಿ ಒಟ್ಟಿಗೆ ಸಂಸಾರದ ಸಾರ ಇದೆ. ಸಂಸಾರದಲ್ಲಿ ಆನಂದದಲ್ಲಿ ಇರುವಂತದ್ದು ಆಟಿ ಮಾತ್ರ ಅಲ್ಲ, ಇಡೀ ಜೀವನ ಪರ್ಯಂತ ಇರುವಂತದ್ದು ಅತಿ ಮುಖ್ಯ ಅಲ್ವಾ? ಬದುಕಿನ ಬಂಡಿಗೆ ಎರಡು ಚಕ್ರಗಳು ಕೂಡ ಸಮಾನವಾಗಿ ಚಲಿಸಬೇಕಲ್ವಾ? ಬದುಕಿನ ಬಂಡಿ ಚೆನ್ನಾಗಿ ಹೋಗ್ಬೇಕಂತಂದ್ರೆ ನಿಮ್ಮ ನೋಡಿದ್ರೇನೆ ಒಂದು ಆದರ್ಶ ಅಂತ ಆಗ್ತಾ ಇದೆ. ಅದಕ್ಕೆ ಆದರ್ಶಪ್ರಾಯವಾದ ಅಡುಗೆ ಕೂಡ ಮಾಡಿದ್ದೀರಿ ಮೇಡಮ್, ಒಳ್ಳೇದಾಗ್ಲಿ ನಿಮಗೆ. ಡಾಕ್ಟರ್ ದೀಪಕ್ ರೈಕಲ್ಲು ಬಾರಿ ಶೋ ಕೊಡ್ತಾ ಉಪ್ಪಡಿ ಪಚ್ಚಿಲಿನ ಮಂತು ರೆಡಿ ಮಲ್ತು ದೊಡ್ಡ ಒಯ್ತ ನಡು ಬಂದು ದೂರ ಪೋತೇರು ಗೊತ್ತು ಮಾತಾಡಲ್ಲ ಪನೋಮರ್ ಒಂದುಲ್ಲೇರ ಅಂದು ಉಪ್ಪಡು ಬಚ್ಚಿಲು ಮಲ್ದೆ ಮಾರೆ ತಿನ್ಲೆ ಒಂದು ನಮ್ಮಣ್ಣ ಆರು ಉಪ್ಪಡು ಬಚ್ಚಿಲು ಬಾರಿ ಸ್ಪೆಷಲಿಸ್ಟ್ ಎಂಕ ತೋಜುಂಡು ಅಕ್ಕ ಬಾರಿ ತೆಲ್ತೊಂದುಲ್ಲೇರು ದಯಮಾಡ ಲಾಸ್ಟ್ ಇಯರ್ ಲಾರ ಉಪ್ಪಡು ಬಚ್ಚಿಲು ಮಲ್ದೇರು ಬೆಲಕಾಯಿ ಫಸ್ಟ್ ವರ್ಷ ಮಂದಿರು ಇಲ್ಲಡಂತೂ ಉಪ್ಪಡು ಬಚ್ಚಿಲು ರೆಡಿ ಉಂಡು ಎಂಕ ಗೊತ್ತಾಂಡು ಇರು ಆಟಿದ ಕೂಟಕ್ಕೆ ಬಂದಾಗ ಒಂದು ಜೀತ್ ಉಪ್ಪಡು ಬಚ್ಚಿಲು ಅಕ್ಕ ಬತ್ತೊಂದಾರೇನು ಸೈಡ್ ಅಂತ ಅದು ಉಡುಪೇರು ಅದೇ ಆರು ಬೇಗ ಉಪ್ಪಡು ಬಚ್ಚಿಲು ಒಂಜಿ ಮಲ್ತದ ರೆಡಿ ಮಲ್ತದ ಆರು ಕಾರಣ ಬೇಲೆ ಪಂಡ ಒರಿಯಗ್ ರೆಡಿ ಡಿಶ್ ಮಲ್ಪರೆ ಅಂಚ ಯಾನ್ ಕನಿಲೆ ಪದಿಂಜಿ ಮಲ್ತೆ ಬಕ್ಕ ಗೆಂಡದಡ್ಡೆ ಮಲ್ತೆ ಅಂಚ ಒಂಜಿ ಡಿಶ್ ಅವಡತ ಐನ ಆರು ಮಲ್ತೆ ಐ ಕಾರನ್ ಬೇಗ ಮಲ್ಪದ ಕಡಪೂರ್ಣ ತೂಲೆ ಮಾರೆ ಏತು ಸುಲಭ ಇಲ್ಲಡ್ಲಾರೇನು ಉಪ್ಪಡು ಬಚ್ಚಿಲು ಮಲ್ಪುನು ದಾಲಜ್ಜ ಬಿರಿಯಾನಿ ಮಾತ್ರ ಬಿರಿಯಾನಿ ಯಾರ ಮುಖ ಮೂಲಿತ್ತು ಎಕ್ಸ್ಪೆರಿಮೆಂಟ್ ಆಗ್ತತೆ ಅರೆಗೆ ಧೈರ್ಯ ಹೆಜ್ಜೆ ಮಾರಾರೆ ಮನ್ಪುನ ಜೋಶು ತುಂಡು 100% ತಿನ್ನೋಲಿ ಹಿರೇ ಗೊತ್ತು ಪಂದ್ ಎರಡಕ್ಕೇನೋ ಮೈದೇರದ ಅನ್ನ ಎಂಚ ಮನ್ಪುನ ಹಿರೇ ಬಂದು ಇರು ಸರಿ ತೂಲೆ ಒಂಚೂರು ತಪ್ಪೋಡು ಮೀನು ಮುಂದೆ ಯಾನ್ ಅಂಚ ಬಂತೆ ಇರು ಇಂಚ ಮಲ್ದಾರ ಒಂದು ಬಾರಿ ಶೋಕ ಅರ್ಧಕ್ಕೆ ನೋಡ ಇನ್ನು ಎಡ್ಡೆ ಎಕ್ಸ್ಪ್ಲೈನ್ ಮಲ್ಪೇರ ಯಾನ್ ಪಂಡ ಆತ ಪುರ ಎಕ್ಸ್ಪ್ಲೈನ್ ಮಲ್ಪೇರ ಟೀಚರ್ ಅಂದಾರೆ ಅಂಚ ಅಂಚ ಬಂದುಪ್ಪಾರಿ ಈ ಜಾರ್ ಕೇರ್ನ ರೀತಿ ಅಂಚ ಉಂಡು ಮಲ್ಲಿಜ್ಜಿ ಅಂಚದಲ್ಲ ಇಜ್ಜಿ ಬಣ್ಣ ಇಜ್ಜಿ ಜಾವ್ ಕರೆಕ್ಟ್ ಮಲ್ಜಿ ಬಕ್ಕ ಕರೆಕ್ಟ್ ಗೊತ್ತುಲ್ಲ ಬೋಡತ್ತಾವು ಒಂದು ಮಂಡಿರೆ ಅಂಚ ಪೊರ್ಲು ಯಾಕಡೆ ಅರಡ ಬಾರಿ ಪೊರ್ಲು ಎಕ್ಸ್ಪ್ಲನೇಷನ್ ಮಲ್ತೀರ ಅಂಚ ಇತ್ತಲ್ಲ ಉಪ್ಪಡು ಬಚ್ಚಲ್ ತಿನ್ನಕ್ಲ ತಿನ್ವೇರದೆ ಅವು ಒಲ್ಪರ್ದು ಪಂಡ ಐನ್ ಎಂಚ ಸ್ಟೋರ್ ಮಲ್ಪೇರು ಪನ್ಪುಣ ಹಿಡ್ದು ಬೇಕಲ್ಲ ಆರ್ ಪನ್ಪೇರ ಅರೆಗ ಅವು ಇಷ್ಟ ನಾನು ಕೋರಿ ಮೀನು ಇಷ್ಟ ಮೀನೆಲ್ಲ ಇಷ್ಟ ಇಜ್ಜಿ ಕೋರಿ ಅಂಚ ಊರ ಇಷ್ಟ ಇಜ್ಜಿಂದ ಜಿ ಮಾತಲ್ಲ ತಿನ್ಪೇರೆ ಡಾಕ್ಟರ್ ಅತ್ತೆ ಅಂಚ ಪನುಚ್ಚಿ ಒಪ್ಪನೇರು ಡಾಕ್ಟರ್ ತಿನ್ ಯಾನು ಗೆಂಡದಡ್ಡೆ ಬಕ್ಕ ಕನಿಲ ಪದಿಂಚಿ ಗಸಿ ಕನಿಲ ಪದಿಂಗಿ ಕಣ್ಣಿಲೆ ಪದಂಗಿ ಗಸಿ ಹೆಲ್ದಿ ಅತೆ ಮುಂಗೆ ಬರ್ಪದೆ ಖಾಲಿ ಮಲ್ಪುಜಿ ನಾನು ಪದಿಂಜಿಕೆ ಮಲ್ಪೋಡಂಡ ಮುಂಗೆ ಬರ್ಪದೆ ಮಲ್ಪ ಕಜ್ಪು ಅವು ಒಂಜಿ ಹೆಲ್ದಿ ಅತೆ ಪಕ್ಕ ಅವು ದುಂಬುದ ಡಿಶ್ ಇತ್ತೆ ಪೂರ ಯುನಿಕ್ ಆದ ಮಲ್ಪೇರು ಅಂಡ ದುಂಬು ಆಟಿದ ಟೈಮುಡು ಮಲ್ಪುಡು ಕನಿಲೆ ಪದಿಂಜಿ ಉಪ್ಪಡ ಪಚ್ಚಿರು ಗೆಂಡದಡ್ಡೆ ಅಂಚೆ ಯಾನ್ ಸೇಮ್ ಅಂಚನೆ ಯುನಿಕ್ ಆದಲ್ಲ ಮಲ್ಪೆರೆ ಪೋತುಜಿ ಎನ್ನ ನಾರ್ಮಲ್ ಪ್ರೈಸ್ ತಿಕ್ಕಂಡಲ್ಲ ಅವು ತಿಕ್ಕಜಿಲ್ಲ ಪಾರ್ಟಿಸಿಪೇಟ್ ಒಂಜಿ ಮಲ್ಪೋಡು ಬಂಡಿ ಐಕ್ ಮಲ್ತೆ ನಮ್ಮ ಇಲ್ಲದ ಕಲೆ ಉಪ್ಪು ನಮ್ಮ ಮೆಂಬರ್
ತಿನ್ನಕ್ಕಲ್ಲ ಸೊ ಮಾತೆರ್ನ ಒಟ್ಟುಗೊಂಜಿ ಎಡ್ಡೆ ಶೋಕದ ಅಟಿಲ್ ಮಂತದ್ದು ಪೊರ್ಲುಡು ತಿನ್ಪುನ ಖುಷಿ ಅದೈತೆ ದಯಪಂಡ ಒಂಜಿ ಸಂಡೆ ಇಡೀ ಒಂದು ವರ್ಷ ಒಂಜಿ ಗಮ್ಮತ್ ದಯಪಂಡ ಗೆಂಡ ದಡ್ಡಿಯಲ್ಲ ಆತ ಸುಲಭ ಇಜ್ಜಿ ಮಲ್ಪೋಡು ತೆಕ್ಕರೆ ಪಾರ್ದು ಅವು ಖಾಲಿ ಅತ್ತು ತೆಕ್ಕರದ ಸ್ಮೆಲ್ ಫ್ಲೇವರ್ ಬರೋಂದುಂಡು ಕಣಿಲೆ ಪದಿಂಗಿ ಪನ್ಪುನು ಕೆಲವರಿಗೆ ಇತ್ತದ ಅದು ಪನ್ಪುನು ನಮಕ್ ಕಣಿಲೆ ಕೆಲವರಿಗೆ ತಿಕ್ಕಂಡಲವಿನ ಮನ್ಪರ ಉದಾಸೀನ ಉಡ್ಪು ಯಾನ್ ತಿಕ್ಕು ಜಂಕ್ ಯಾನ್ ಪಣ ಮಲ್ಪು ಜಿಂದಿತ್ತೆ ಲಾಸ್ಟ್ ಮಿನಿಟ್ ಮಗಳು ಮಲ್ಪೋಡು ಬಂದಿರು ಬಕ್ಕ ಕನಪ ಅದು ಎಂಕ್ ಬಕ್ಕ ಅವು ಪ್ಯಾಕೆಟ್ ಪೂರ ಯಾನ್ಕ್ ಇಂದು ಆಯ್ತು ಯಾನ್ ಇಡಿಯೇ ಕನತ್ತದು ಯಾನೇ ಕೊಚ್ಚಿದ ಮಲ್ತನ ಮಾತ್ರ ಎಂಕ್ ಸಮಾಧಾನ ಬಕ್ಕ ಪದಿಂಜಿಲ ಅಂಚನೆ ಯಾನೇ ಮುಂಗೆ ಮಲ್ಪದು ಯಾನೇ ಮಲ್ಪುನು ಅಂಗಡಿ ಆಟಿದ ತಿಂಗೊಳ್ಡು ನಮ್ಮ ಬೇತೆ ಬೇತೆ ತೆನಸನ್ನು ತಿನ್ನೋಡು ನಮ್ಮ ಹಿರಿಯ ಕಲ್ಪಂತೇರು ಅಂಚ ಆಲ್ಮೋಸ್ಟ್ ದಯಪಂಡ ಈರುಂದೇನು ತೂನಗನೆ ಎಂಕಾಪುಂಡಿರ ಏನು ಫಾಲೋ ಮಲ್ಪುವಾರು ಸಾಧಾರಣ ಹಳ್ಳಿದ ದುಂಬುದೇನು ಅಂಚನೆ ಮಲ್ಪುನು ಹಳ್ಳಿದ ಟೈಪ್ ಯಾನ್ ಇತ್ತೇದೇನು ಮತ್ತ ಮಲ್ಪುವೆ ನಮ್ಮ ಇಲ್ಲಲೆ ಉಪ್ಪುನಾಗ ಇಂಚ ಬಂದಾಗ ಸಾಧಾರಣ ಮಲ್ಪುಜ ಆಟಿದ ತಿಂಗಳು ದಾದಾಪುರ ತಿನ್ನೋಡು ಪತ್ರೋಡೆ ಆಟಿದ ತಿಂಗಳು ಇಲ್ಲಡದಲ್ಲ ಮಲ್ಪಾರ ಆಯ್ಜಿನ ಬೇಜಾರು ಮಲ್ಪೊಡ್ಚಿವರ ದೀಪಕಣ್ಣನ ಇಲ್ಲಗ ಜಸ್ಟ್ ನೆಲ್ಕದ ಮಧ್ಯಾಹ್ನದ ಹೊರ್ತುಡು ನಮ್ಮ ನೆಲ್ಕದ ಬಂದಾಗ ಆರು ಒಣಸು ಮಲ್ಪಂದೆ ಬುಡ ಪಂಡದ ಬತ್ತಡ ಖಂಡಿತ ರೆಡಿ ಮಲ್ತು ದೀಪ ನಮಕ್ ಖುಷಿ ಏರ್ಲ ತಿನ್ಪುನ ಕ್ಲಿತ್ತನ ಮಲ್ತು ಕೊರ್ಪುನಿ ಬಂಡ ಖುಷಿ ಓಕೆ ದೀಪಕಣ್ಣ ದಯಪಣ ಒಂಜಿ ಕಾಂಡೆ ಮಲ್ತದ ಇದು ಹೋತೆ ರೆಡ್ಡೆ ಹೋಯ್ತು ಒಂದು ಉಪ್ಪಾಡು ಪಚ್ಚಿಲು ಪನ್ಪುಣೆ ನಾಯ್ಕ್ ಅವು ಬೆಚ್ಚಲ ತಿನ್ನೋಲಿ ಚೌಲಿ ಆಯ್ನೆ ತಿನ್ನೋಲಿ ಒಂಜಿ ಕಾಲಿ ಒಣಸು ದೊಡ್ಡ ಗತ್ತೆ ಕಾಲಿ ತಿಂಡ್ರೆಲ್ಲ ಇಂಚಿನ ಡ್ರೈ ಐಟಮ್ ಆತು ತಿನ್ನರೆಲ್ಲ ಎಡ್ಡೆ ಉಂಡು ಇಟ್ ಕ್ಯಾನ್ ಬಿ ಯೂಸ್ಡ್ ಆಸ್ ಅ ಸ್ನ್ಯಾಕ್ ಆ್ಯಂಡ್ ಫುಡ್ ದ ಸೈಡ್ ದ ಒಟ್ಟಿಗೆಲ್ಲ ತಿನ್ನೋಲಿ ಸೊ ಅಂಚಿನ ಒಂಜಿ ವಿಶೇಷ ಒಂಜಿ ಡಿಶ್ ದಯಪಂಡ ದುಂಬುದಕ್ಕಲ್ಲ ಒಂದೇನು ಕಜಿಪಾದ ತಿಂತೀನಿ ಅಂತ ಅಕ್ಕಲ್ನ ಬಡವನು ಬಂಜಿದ ಬಡವನು ತನಿಪೆರೆಗೆ ದಾದ ನಮ್ಮ ಅಂಚಿಂಚಿ ತಿಕ್ಕುಂಡ ಸೊತ್ತುಳು ದಯಪಂಡ ಉಪ್ಪಡು ಪಚ್ಚಿಲು ಮರಕೆರೆಂಗೆ ಪೂರ ಅಕ್ಕಲ್ಲ ದುಂಬುದ ಬಡವುದ ದಾಯಗೊಂಡ ಮರಿಯಾಲಾಟ್ ಬೇತೆ ಊಲ ಬುಲೆಪುಜಿ ಅಂಚಾತ್ ಮರಿಯಾಲಾಗದಂತ ನೆನ್ನ ದುಂಬೆ ರೆಡಿ ಮಾಡ್ದದ್ದು ಉಪ್ಪುದ ನೀರು ಪಾಡ್ದು ಇಡ್ದು ಏಪ ಬೋಡಲ್ಲ ದೆಪ್ತು ಒಂಜಿ ಬಾರಿ ಪಕ್ಕಟ್ಟು ಮಾಲ್ಪುಡು ಒಂಜಿ ಅರ್ಧ ಗಂಟೆ ಮಾಲ್ಪುಡು ಅಂಚಿನ ಒಂಜಿ ಡಿಶ್ ಅಂಚಾತ್ ನಮ್ಮ ಪಾರಂಪರಿಕವಾದ ನೆನ್ನ ಅಲ್ಲಿಲೇಟು ಭಾರಿ ಯೂಸ್ ಮಾಡ್ತದಿತ್ತೇರು ಇತ್ತದಾದ ಬಂಡ ಕೆಲವು ಇಲ್ಲಲ್ಲಿ ಮಾತ್ರ ಒಂದು ಮಾಲ್ತಂದುಲ್ಲೇರು ಯಾಕೆ ಬಂಡ ಆಯ್ತಾ ಒಂಜಿ ಆ ಬೇಸಿಕ್ ನಾಲೆಜ್ ಆ ಕುಕಿಂಗ್ ದ ಇಜ್ಜಿ ಕೆಲವರಿಗೆ ಉಪ್ಪಡು ಪಚ್ಚಿಲ್ ಪಾಡ್ದಿಯರೆಲ್ಲ ಗೊತ್ತುಚ್ಚಿ ಅವು ಮೇನ್ ಉಪ್ಪಡು ಮಾಲ್ಪುಣ ಸಿಸ್ಟಮ್ ಇಸ್ ವೆರಿ ಈಸಿ ಬಟ್ ಆ ಒಂಜಿ ತಾಳ್ಮೆ ಒಕ್ಕೊಂಜಿ ದಾದ ಪಂಡ ಅಣ್ಣ ಇಲ್ಲಡು ದುಂಬು ಕೂಡು ಕುಟುಂಬ ಇತ್ತಂಡು ಮರ್ಯಾಲಗ ನಮ್ಮ ಸೊತ್ತುನು ದೆತ್ತ ದೀಪುನ ಒಂಜಿ ಖುಷಿ ಉಂಡತೆ ಮಾತ ಇಲ್ಲದಕ್ಕಲು ಒಟ್ಟುಗು ಸೇರ್ದು ಆ ಒಂಜಿ ಗುಜ್ಜೆನ ಕಂತದು ಅವೇನು 3-4 ಒಂಜಿ ಬಾರಿ ಶೋ ಅವಂದು ಕರೆಕ್ಟ್ ಅವು ಜಾಯಿಂಟ್ ಫ್ಯಾಮಿಲಿ ಇತ್ತನೆ ಅವಾಗ ಅವ್ರು ಒಂಜಿ ಮಾಲ್ತೊಂದಿತ್ತೇನೆ ಅಂಚಾತಿ ಒಂಜಿ ಸಂಭಾಷಣೆ ನಮ್ಮ ಮಾತ ಕಷ್ಟ ಸುಖಕ್ಕಲು ಅಲ್ಪ ಶೇರ್ ಆಗುತ್ತಿತ್ತು ಅಂಚ ಒಂಜೊಂಜಿ ಫ್ಯಾಮಿಲಿ ಜಾಯಿಂಟ್ ಫ್ಯಾಮಿಲಿ ಒಂಜೊಂಜಿ ಫ್ಯಾಮಿಲಿ ಒಂಜೊಂಜಿ ಮಾಲ್ತೊಂದಿತ್ತು ಅಂಚಾತಿ ಇಪ್ಪನಾಗ ಪೂರ ಒಂದು ಆವಂದಿತ್ತು ಬೇಸಿಕಲಿ ಈ ಉಪ್ಪಾಡು ಪಚ್ಚಿಲು ಉಂಡತ ಒಂದು ಪೆಲಕಾಯ್ತ ಒಂದು ಅಂಡ ಒಂದು ಪೆಲಕಾಯಿ ಫುಲ್ ಪರಂದು ನತ್ತು ಒಂದು ಪೆಲಕಾಯಿ ಎಂಚ ಪಂಡ ಒಂದು ಬುಲೆತ್ತಿನ ಪೆಲಕಾಯಿಟ್ಟು ಅಯ್ನ ಆಯ್ತ ನೆನ್ನು ಸಾಲ್ಟ್ ವಾಟರ್ ಮಾಲ್ತ ದಿಡ್ನೆ ಪಾಡ್ದಿಡ್ನ ಅಟ್ಲೀಸ್ಟ್ ಮಿನಿಮಮ್ ಒಂಜಿ ತಿಂಗಳು ಮಿನಿಮಮ್ ಬೋಡಕ್ಕೆ ಬುಕ್ಕ 2-3 ತಿಂಗಳನ್ನು ನಾನು ಎಡ್ಡೆ ಕಲ್ಲುಪ್ಪು ಸೊ ಐನು ಮಾಲ್ಪಡ ವಿಧಾನ ಎಂಚ ಬಂಡ ಫಸ್ಟ್ ಐನು ಏತ್ ಬೋಡ ಆದಿತ್ತು ಐನು ಒಂಜಿ ನಮ್ಮ ಸೋಕ್ ಮಾಲ್ಪಡು ರಿನ್ಸ್ ಮಾಲ್ಪಡು ಅಟ್ಟು ಉಪ್ಪುದ ಅಂಶ ಜಾಸ್ತಿ ಇಪ್ಪಡು ಐನಾತು ಒಂಜಿ ಉಪ್ಪುದ ಅಂಶ ಪೋಪುನ ಅಂತಂದು ಬಿದೈದಿರೋಡು ಅವು ಆಯ್ನ ಎಡ್ತು ಬುಕ್ಕದಾದ ಮಾಲ್ಪಡು ಅಡ್ಡ ಮಾಲ್ಪಡು ವಿಧಾನ ಭಾರಿ ಸಿಂಪಲ್ ನೆಕ್ ನೀರುಳ್ಳಿನ ಎಡ್ಡೆ ಶೋ ಕಡೆ ಫ್ರೈ ಮಲ್ಪಡು ಎಡ್ಡೆ ಎಣ್ಣೆಟ್ಟು ಒಂತ ಎಣ್ಣೆ ಜಾಸ್ತಿ ಬೋಡಾಪಡು ಅವು ಫ್ರೈ ಆವಂತಿತ್ತು ಅಂಚನೆ ನಮ್ಮ ಇಂಚಿಗೆ ಕೊತ್ತಂಬರಿ ಬೀಜ ಜೀರಿಗೆ ಶುಂಠಿ ಕೆಂಪು ಮೆಣಸು ನೆನ್ನು ಫ್ರೈ ಮಲ್ಪಡು ಡ್ರೈ ಫ್ರೈ ಎಣ್ಣೆ ಜನ ಫ್ರೈ ಮಲ್ಪಡು ಫ್ರೈ ಮಲ್ಪಡು ಫ್ರೈ ಮಲ್ತು ಸೈಡಿಗೆ ದಿರೋಡು ಬುಕ್ಕ ಐನಲ ಬುಕ್ಕ ತಾರಾಯಿನ ತುರಿತಿನ ತಾರಾಯಿನ ಒಟ್ಟಿಗೆ ಗ್ರೈಂಡ್ ಮಲ್ಪಡು ಖಾಲಿ ಮಿಕ್ಸರ್ಟ್ ಅಂತ ಒಂದು ಗ್ರೈಂಡ್ ಮಾಡ್ತಾರಂಡು ಸಣ್ಣ ಗ್ರೈಂಡ್ ಮಾಡ್ಕೊಂಡು ಆಗತ್ತೆ ಜಿ ಕೋರ್ಸ್ ಆತ ಇತ್ತನ ಯಾರು ಇಂಚ ಕೋರ್ಸ್ ಇತ್ತನ ಯಾರು ಸೊ ಅಂಚ ಮಾಡ್ದ್ರೇನು ಏಪ ನಮ್ಮ ನೀರುಳ್ಳಿ ಫ್ರೈ ಆಗ್ಬಿಡು ಅಪ್ಪಾಗ ನೆನ್ನೆ ಉಪ್ಪಾಡು ಬಚ್ಚಿನ ಆಯ್ಕೆ ಪಾಡ್ದು ಐನು ಎಡ್ಡೆ ಶೋಕ್ ಫ್ರೈ ಮಾಡ್ತಾ ಒಂದಿಪ್ಪೋಡು ಒಂಜಿ 4 ಗಂಟೆ ಐನು ತಿರ್ಗಾ ಒಂದಿಪ್ಪೋಡು ಅಡಿಪತ್ತನಂತೀನಿ ಬುಕ್ಕ ಅವು ಪೂರ ಒಂತೆ ಗಟ್ಟಿ ಹಾಪುಡು ಗಟ್ಟಿ ಆನಾಗ ಐಕ ಮಸಾಲಾನ ನಮ್ಮ ಗ್ರೈಂಡ್ ಮಾಡ್ತಾರೆ ಮಸಾಲಾನ ಪೂರ ಪಾಡ್ತಾ ಇನ್ನು ಮಿಕ್ಸ್ ಮಾಡ್ತಾ ಒಂದಿಪ್ಪೋಡು ಆ್ಯಂಡ್ ಬುಕ್ ಒಂದು 5-10 ಮಿನಿಟ್ಸ್ ಒಂದು ಹಾಪುಡು ಬುಕ್ ಆಫ್ ಮಾಡ್ತಾ ಕುಲ್ನಾಡು ಇಲ್ಲಡ ಅಕ್ಕನೆ ಪಾರ್ದೀಪುನ ಉಪ್ಪಾಡು ಬಚ್ಚಿಲ ಅಲ್ಲಿ ಮಾಲ್ ದೀರ್ತಿಪ್ಪಲ್ಲ ಮಲ್ಪೇರು ನಮಕ್ ಮರಿಯಾಲಾಗ ದಾದ ಬೋಡು ದುಂಬು ಎಂಚ ಮಲ್ತೊಂದಿತ್ತು ನಂಚಿನ ಪೂರ ಇಲ್ಲಡ ನಡಪುಂಡು ಕೆಲಪುರ ನಡಪುಂಡು ಕಣಿಲೆ ಮಲ್ದೇರು ಪದಂಗಿ ಕಣಿಲೆ ತಿಮ್ಮರತ ಚಟ್ನಿ
ಇಂಚಿನ ತಜಂಕ್ ಪೂರ ನಮ್ಮ ಇತ್ತೆಲ್ಲ ಇತ್ತೆ ಮಾಲ್ತೊಂದು ಇಪ್ಪ ಯೂಸ್ ಇಟ್ ಓಕೆ ಅಂತ ದುಂಬುದ ಒಂಜಿ ತೆನಸನ ಮರತದ ಅಣ್ಣ ಇಲ್ಲಡ ಅಡಿಗೆಗೆ ಹೆಲ್ಪ್ ಮಲ್ಪೋರಕ್ಕಾಗೆ ಮಾಲ್ಪೇನು ಏನು ಮಾಲ್ಪ ಕವಂಡೆರಿಜ್ಜಿ ಇಜ್ಜಿಜ್ಜಿ ಏನು ಖಂಡಿತವಾತು ಮಾಲ್ಪೇನು ಏನು ಸಂಡೇಸ್ ಯೂಶಲಿ ಏನು ಫ್ರೀ ಫುಡ್ ಸಂಡೇಸ್ ಯೂಶಲಿ ಯಾನೇ ಕುಕ್ ಬಿರಿಯಾನಿ ಮಲ್ಪುನ್ಗೆ ಅಂದೆ ಬಿರಿಯಾನಿ ನಾನ್ ವೆಜ್ ಡಿಶಸ್ಗೆ ಯಾನ್ ಪಂಡೆ ಬೂಡಿಯಾರದ ಫ್ಯಾಮಿಲಿಗೆ ಎನಿ ಟೈಮ್ ನಮ್ಮ ಅಕ್ಕಲ್ನ ಇಲ್ಲಗ್ ಪೋಂಡ ನಮಕ್ ಬಂಜಿದ ಬಡವ ಗೊಂಜಿ ಏಪಲ ಸಮಸ್ಯೆ ಅವಲ್ಲ ಅಂಚ ಅದು ಎನಿ ಟೈಮ್ ಆ ಇಲ್ಲಗ್ ಪೋವೊಲಿ ಪಂದಂಚ ಅದು ಒಂದೊಂದು ವೆರೈಟಿ ಉಪ್ಪುಂಡು ಅಲ್ಪ ಅದೇ ಏಪಲ ಬರೋಲಿ ದೀಪಕಣ್ಣನ ಬಿರಿಯಾನಿ ತಿನ್ನೋಡು ಪಂಡ ನಿಕ್ಕಲು ಸಂಡೇನೆ ಪೋಡ ಸಂಡೇ ಒಂದು ದೀಪಕಣ್ಣ ಕಾಲ್ ಮಲ್ಪಲೆ ಡಾಕ್ಟ್ರೆ ಏನ್ ಬರೋಂದಿಲ್ಲ ಬಿರಿಯಾನಿ ಶೂರ್ ಎನಿ ಟೈಮ್ ಯು ಆರ್ ವೆಲ್ಕಮ್ ಓಕೆ ಅಣ್ಣ ಸೂಪರ್ ಥ್ಯಾಂಕ್ ಯು ಮೇಡಮ್ ಬಾರಿ ಶೋಕದ ಅಟ್ಟಿಲ್ ಬಂತದ ಬಚ್ಚಿ ಹೋತಾರ ಅಂದ್ ಬಚ್ಚಿದು ಜಿ ಮಾಮೂಲಿ ಅತ್ತ ಗ್ಯಾಸ್ ಇಡ್ ಬಂತು ನತೆ ಕರೆಕ್ಟ್ ಮಂತ ನಿಂಗ್ಲ ಮಣ್ಣದ ಕರೆಕ್ಟ್ ಮಂತ ತುಲೆ ಅವಲ ಒಂದು ಸ್ಪೆಷಾಲಿಟಿ ತುಲೆ ನಮಕ್ ದುಂಬುಡು ಬೇತೆ ಬೇತೆ ಬಾಜನಡಿ ಇತ್ತೆ ಅಟ್ಟಿಲ್ ಮಂತು ನಾವು ಕಾಮನ್ ತುಲೆ ಮಣ್ಣದ ಬಿಸಲೆಡ್ ಶೋಕುಡು ಒಂಜಿ ಹುಳಿ ಮುಂಚಿ ಅಲ್ಲಿ ಕೋರಿ ಊರದ ಕೋರಿ ಊರದಜ್ಜಿ ಕೋರಿದ ಪುಳಿ ಮುಂಚಿ ಮಲ್ತದಿತ್ತೇರೆ ಅಂಚನೆ ಉಂದದೇಕ ಸುಕ್ಕ ಮಂತದನ್ನ ಮಣ್ಣದ ಬಿಸಲಡ್ ಮಲ್ತಿನ ಒಂಜಿ ಕಜಿಪುದ ರುಚಿಯೇ ಬೇತೈತಿ ಇಲ್ಲಡ್ ನೆಟ್ಟೆ ಮಲ್ಪುನ ನಾನ್ ವೆಜ್ ಮನ್ಪುನ ಜಾಸ್ತಿ ನಮ್ಮ ಕರೆಕ್ಟೆ ಮನ್ಪುನ ಅಂಚ ತುಳುನಾಡದ ಸ್ಪೆಷಾಲಿಟಿ ತುಲೆ ಅವಲ ನಮ್ಮ ಪುತ್ತೂರ್ದ ಸ್ಪೆಷಾಲಿಟಿ ತುಲೆ ಯಾಕೆಲ್ಲ ಬಂದ್ಬೇರೆ ಗ್ಯಾಸ್ ಇಡ್ ಆಪೂಜಿ ಬಿಸಲೆ ದಾಲ ತೊಂದರೆ ಕೈಲಿ ಪಡೋಂದಿ ಪೊಡಿ ಜನ ಅಡಿಕೆ ಬತ್ತನಂತೆ ಅಡಿ ಬತ್ತನಂತೆ ಬಿಸಲಡ್ ಮಂತಿನ ಕಜಿಪುದ ರುಚಿಯೇ ಬೇತೈತಿ ಎಸ್ ಎಂಚದೆ ಬೇತೆದಾದ ಪೂರ ಮಲ್ತಾರೆ ಪತ್ರೊಡೆ ಉಂಡು ಪತ್ರೊಡೆ ಮಂತ ಒಡೆ ಮಂತದ ಅಕ್ಕಿ ಒಡೆ ಮಂತಿನ ಅಕ್ಕಿ ಒಡೆ ಅಕ್ಕಿ ಒಡೆ ಎಲ್ಲ ಐಕ ಚಪ್ಪೆ ಸಾರು ಮಂತ ತಾರೇದ ಪೀರ್ ಪಡ್ದು ಸಾರು ಮಂತ ದಾದ ಉಂಡು ಅರಿತ ಒಡೆಕ್ ತಿಂಡ್ರೆ ಬೋಡ ಪುನಂಚನೆ ಒಂಜಿ ಲೈಟ್ ಮಸ್ತ್ ಖಾರ ಇಜ್ಜಿ ತಾರೇದ ಪೇರು ಪಾಡ್ದು ಮಂತಿನಂಚಿ ತಿನ್ನ ಕೋರಿ ಸಾರು ಬಾಯ್ಡ್ ನೀರು ಬರ್ಪುಂಡು ದಯಪಂಡ ಅರಿತ ರೊಟ್ಟಿ ರೆಡಿಮೇಡಿಕ್ ಅಂತ ತಿಂದದ್ದು ಗೊತ್ತುಂಡು ನಮಕ್ ಅರಿತ ರೊಟ್ಟಿ ಅರಿತ ವಡೆ ಮಲ್ಪೋಡು ಅಂಡ ಅತ್ತೆ ಅಕ್ಕಿ ವಡೆ ಮಲ್ಪೋಡಂಡ ಚೂರು ಬಂಗ ಉಂಡು ಐಕೆ ಏರ್ಲ ಪೋಪುಜೀರಿ ಅಳಂಚತ ಆ ಟೇಸ್ಟ್ ತಿಕ್ಕೋಡಂಡ ನಮ್ಮ ಬಂಗ ಬರೋ ಅಂಚ ಅದು ಶೋಕುಡೆ ಮುಲ್ಪತುಲೆ ಒಂಜಿ ತಾರೈದ ಪೇರು ಪಾಡ್ದು ಕೋರಿದ ರಸ ಮಲ್ತದೀತೀರ ಐ ತೊಟ್ಟುಗು ಅರಿತ ವಡೆಲ್ಲ ಬಾರಿ ಶೋಕುಡು ತೋಜೊಂದುಂಡು ಮಧ್ಯಾಹ್ನ ಆತುಂಡು ಒಂಜೊಂಜಿ ಕಡೆಕ್ ಪೋನಾಗ ಒಂಜೊಂದಿ ತರತ ಒಂಜಿ ಪರಿಮಳ ಬರೋಂದುಂಡು ಒವೇನ್ ತಿನ್ಪುನು ಒವೇನ್ ಬುಟ್ಪುನು ಒಂದು ಗೊತ್ತೇಜಿ ಅಂತ ಮಾತೆಲ್ಲ ಎಂಕಲ್ ಟೇಸ್ಟ್ ಮಲ್ಪುವ ಸೊ ಕಾಂಪಿಟೇಷನ್ ವಿನ್ ಆಗೋಲಿಯ ಎಂಕ್ಲ ಆಕ್ಚುಲಿ ವಿನ್ನರ್ ಬಡದ ಕಾಂಪಿಟ್ ಮಂತನೆ ಇತ್ತು ಒಂಜಿ ಕಾಂಪಿಟ್ ಮಾಡ್ಬೇಕಂತ ಸೇಟ್ ಅಂಡೆಲ್ಲ ಸಂಡೇ ನಮ್ಮ ಒಂಜಿ ವೆರೈಟಿ ಡಿಶಸ್ ಐಕ ಬಡದ ಒಂಜಿ ಬತ್ತನ ನಮ್ಮ ರಾಕೇಶ್ನ ಫ್ರೆಂಡ್ ಆತ ಈಕ್ಲಿ ಕ್ಲಬ್ ಮೆಂಬರ್ ಆತ ಒಂಜಿ ಮನ್ಪುಲೆ ಅಂಡಿ ಐಕ ಬಡದ ನಮ್ಮ ಇಲ್ಲ ನಮ್ಮ ಕೊಟ್ಟದ ಲೆಕ್ಕ 4 ಜನ ಒಂಚೂರು ಜಾಸ್ತಿ ಮಂತೊಂದು ಬತ್ತ ಬಂದಾಗ ನಮ್ಮನ ಮಾತ ತಿನ್ಪೇರ ತೊಟ್ಟಿಗೆ ಸೇರಿದ ಒಂಜಿ ಖುಷಿ ಇಲ್ಲ ಮನ್ಪುಲೆ ಅಂಚ ಬತ್ತನ ಎಸ್ ಆಲ್ ದ ಬೆಸ್ಟ್ ಮೇಡಮ್ ಎಡ್ ಅವಾರ್ಡ್ ಓಕೆ ದಾದೆ ಸರ್ ಒಂದು ಪುನರ್ಪುಳಿ ಶಾರ್ಟ್ಸ್ ಪುನರ್ಪುಳಿ ಶಾರ್ಟ್ಸ್ ಪೊಡಿಪవచ్చు ಎಂಚ ಅಮಲಾವ ಗೊತ್ತುಜ್ಜಿ ಅಮಲಾವ ಗೊತ್ತುಜ್ಜಿ ಪಿತ್ತ ಅಂತೂ ಪೋವತೆ ಪಿತ್ತ ಗೆಡ್ಡೆ ಎಂಚ ಮಲ್ಪುನ್ ಮಾರೆ ರಾಕ್ ಸಾಲ್ಟ್ ಈ ಫ್ಲೇವರ್ ತಿಕ್ಕೊಂಡಲ್ಲ ರಾಕ್ ಸಾಲ್ಟ್ ಒಂದು ಚೈತನ್ಯ ಪಾನೀಯ ಬೊರ್ಚನ್ನಕ್ಲೆಗೊಂದು ತುಲೆ ಚೈತನ್ಯ ಪಾನೀಯ ಬೊರ್ಚಂದಿನಕ್ಲೆಗುಂದುಗೆ ನೆಟ್ಲೊಂಜಿ ಕಿಕ್ಕುಂಡುಗೆ ಮಾರೆ ಕಿಕ್ಕುಂಡ ಗೊತ್ತುಜಿ ಅಂತ ಹೆಲ್ದಿ ಅಂತ ಅಂದೆ ಒಂದು ದಾದಿತ ಎಕ್ಕಡೆ ಅನ್ ಪಂಡೈತೆ ಆಟಿ ಸೊಪ್ಪುದ ಮಣ್ಣಿ ಅಕ್ಕ ಮಲ್ತಾದಿಜ್ಜಂಡು ಎಂಕಿತ್ತೆ ಮಲ್ತದ ಕೊರೊಂದುಲಿರ ಆಟಿ ಸೊಪ್ಪುದ ಮಣ್ಣಿಗೆ ಸೊ ಒಂದು ನಮ್ಮ ತಿನ್ನೋಡೆ ಆಯಿನ ಈತು ಶೋಕುಡು ರೆಡಿ ಮಲ್ತ ಕೊರನಾಗ ತಿನ್ನಂದೆ ಪುನೆಂಚತೆ ಅಂತ ತಿಂದಿದ್ದು ಟೇಸ್ಟ್ ಬಂಪೆ ಸ್ಪರ್ಧೆಯಲ್ಲಿ ಭಾಗವಹಿಸಿ ಆಗಿದ್ರೆ ಎಂಚ ಉಂಡೆ ನೆಯ್ಯಿ ಬಾರಿ ಮಾಡ್ತಾರ ಬಾಯಿಗೆ ದೀನಗನೆ ಮೆಲ್ಟ್ ಒಂದು ಉಷ್ಣ ಅಂದಿಟ್ಟು ಉಷ್ಣದ ಅಂಶ ಜಾಸ್ತಿ ಉಪ್ಪುನಿಕ್ ಐಕ್ ನೆಯ್ಯಿ ಪಾಡ್ದಾನಾಗ ಅವು ಬ್ಯಾಲೆನ್ಸ್ ಹಾಕೊಂಡು ಬಂದು ನೆಯ್ಯಿ ಪಾಡು ತುಲೆ ಏತ್ ಹೆಲ್ದಿ ಡಿಶಸ್ ನಮಕ್ ಮಲ್ತ ಕೊರೊಂದುಲ್ಲೇರು ಒಂದು ದಾಲ ಆತ ಈಸಿಯಿಂದ ಹತ್ತು ಮಲ್ಪರೆ ಆಂಡೆಲ್ಲ ಕಾಂಪಿಟೇಷನ್ ವಿನ್ ಆಪಿನ ಪ್ರಶ್ನೆ ಆಗ್ತದೆ ಬಟ್ ಎಡ್ಡೆ ಒಂಜಿ ಹೆಲ್ದಿ ಡಿಶಸ್ ಕೊರೋಡು ಪನ್ಪಿನಕ್ಕೆ ಈತ್ ಶೋಕುಡು ಮಲ್ದೆ ಅಕ್ಕನಕಲೆ ಥ್ಯಾಂಕ್ ಯು ಅಕ್ಕ ಈತ್ ಶೋಕದ ಒಂಜಿ ಡಿಶ್ ನೀರು ಟೇಸ್ಟ್ ಮನ್ಪಾಯಿನಕ್ ಅವೇ ಓಕೆ ತುಲೆ ತುಲೆ ಯಾನೆ ಕಡೆ ಕೇಂಡೆ ನೆತ್ತ ಸೊಪ್ಪು ಊರುಡ್ಲ ತಿಕ್ಕುಜ ಪಂದೆ ಒಂದು ಮಡಿಕೇರಿದ ಸ್ಪೆಷಲ್ಗೆ ಆಂಡ ಊರುಡ್ಲ ನೆತ್ತವರ ತಪ್ಪು ತೂಲೆ ಎಂಚೊಪ್ಪುಡು ಇರೆ ಎಂಚೊಪ್ಪುಡು ಪಂದು ಸೊ ಎಂಚಾಂಡಲ ಮಲ್ಪೋಡು ನಿಕ್ಲೆಗ್ಲ ಒಂದು ಮಲ್ಪೋಡು ಪಂಡ ಸ್ವರ್ಣಕ್ಕನ್ ಕಾಂಟ್ಯಾಕ್ಟ್ ಆಲೆ
ಪುತ್ತೂರ್ದ ಕ್ಲಬ್ಬುಡು ಬಾರಿ ಗೌಜಿದ ಆಟಿದ ಕೂಟ ನಡತೊಂದುಂಡು ಬೇತೆ ಬೇತೆ ತೆನಸಲಿನ ಪರಿಮಳ ಮುಂಕುಗೆ ಹಾಕೊಂದುಂಡು ನಮ್ಮ ಬೂಡಿಯರ ರಾಧಣ್ಣನಿ ಜಯಕ್ಕನ್ ಬುಡ್ದು ಬೈದೇರು ಗೊತ್ತುಜ್ಜಿ ಅಟಿಲ್ ಮಲ್ಪೆರ ಜಯಕ್ಕಂತೂ ಇಜ್ಜೇರು ಅಟಿಲ್ನ ಒಂಜಿ ಟೇಸ್ಟ್ ಮಲ್ಪೆರ ರಾಧಣ್ಣೆ ಕಾತಂದುಲ್ಲೇರು ಅಣ್ಣ ಪ್ರತಿ ವರ್ಷಲ ಈರ್ ಮೂಲು ಅಕ್ಕಲ ಪಾಲು ಪಡೆಪೆರೆ ಈರ್ಲ ಉಪ್ಪುವರು ನಮ್ಮ ಮೆಂಬರ್ಲ ಅಂದು ಈತು ಶೋಕುದ ವೆರೈಟಿ ಡಿಶಸ್ ಪ್ರತಿ ವರ್ಷಲ ನಮಕ್ ತಿಕ್ಕೊಂಡು ನಮ್ಮ ಸ್ಪರ್ಧಾಳ್ನಕ್ಲು ಬಾರಿ ಶೋಕುಡು ರೆಡಿ ಆದ ಬರ್ಪೇರು ಇನ್ನಿಲ್ಲ ಹೊಸ ಹೊಸ ಪುದರ್ಲಿಕ್ಕೆ ಏನೊಂದುಲ್ಲ ತೆನಸದ ದಾದ ಬನ್ಪರ್ ಭಾರಿ ಸಂತೋಷ ಒಂದುಂಡು ಆಲು ಬರೋದನೆ ಮಂಡ ಅಕ್ಲೊಂಜಿ ದುಂಬಿ ನಿಘಂಟು ಮಲ್ತನಂಚಿನ ಒಂಜಿ ಕಾರ್ಯಕ್ರಮ ಭಾಗ್ಯಾಪನೆ ಇಡ್ತಾರೆ ಒಂಜಿ 30-35 ಜನ ಭಾಗ್ಯಾಪನೆ ಇಡ್ತಾರೆ ಬರೀ ರಾಯ್ಜಿ ಇಂದು ಮುಲ್ಪದ ಪುತ್ತೂರದ ಒಂಜಿ ವಿಶೇಷ ರೀತಿದ ಮಾತ ಒಂಜಿ ಅಡಿಗೆಲ್ಲ ಮೂಲ ನಮ್ಮ ರುಚಿ ತೂಂದುಲ್ಲ ನನ್ನ ಮಾತ ಒಂಜಿ 10-15 ಜನ ಬೇತೆ ಬೇತೆ ಟೈಪ್ದ ಅಡಿಗೆನ ಮಲ್ತದ್ದು ಇನಿ ಆಯ್ತಾ ಪ್ರಶಸ್ತಿನ ಪಡೆಯಾರ ಉಳ್ಳೇರು ಪ್ರೈಸ್ ದೆದೊನ್ಯಾರ ಉಳ್ಳೇರು ಅಂಚ ಅದು ಇತ್ತೆ ನಾನು ಕೆಲವೇ ನಿಮಿಷೋಡು ಆ ಪ್ರೈಸ್ಲ ಕೊರಿಯರುಂಡು ನಿನ್ನೆ ನಮ್ಮ ಪುತ್ತೂರು ಕ್ಲಬ್ ಹಿಡಿದು ಬೇತೆ ಬೇತೆ ರೀತಿಯ ಕಾರ್ಯಕ್ರಮಗಳು ಕೇವಲ ಅಡಿಗೆ ಕಾಂಪಿಟೇಷನ್ ಮಾತ್ರ ಬೇತೆ ಬೇತೆ ಆಟೋಟ ಸ್ಪರ್ಧೆ ಅವಳು ಬೇತೆ ಬೇತೆ ಸ್ಪರ್ಧೆಲೇನು ಈ ಕ್ಲಬ್ದ ಒತ್ತಿಡ್ದು ಅವಲ್ತಂದಳು ಪುತ್ತೂರದ ಜನಕ್ಲಿಗೆ ಒಂಜಿ ಎಡ್ಡೆ ಒಂಜಿ ವಾತಾವರಣ ಈ ಒಂಜಿ ನೆಕ್ ಭಾಗವಹಿಸ್ಲಿಕ್ಕೆ ಆಪಣು ಇನಿ ಪ್ರತಿ ಮೆಂಬರ್ನ ನಮ್ಮಲ್ಲಿ ಎತ್ತದ ಆಯ್ತಾ ಒಟ್ಟಿಗೂ ಅಡಿಗೆದ ಕಾಂಪಿಟೇಷನ್ಗೆ ಕೇವಲ ಕೆಲವು ಮಾತ್ರ ಬತ್ತಿರತ್ತೆ ಇನಿ ಬೇತೆ ಬೇತೆ ಕಾರ್ಯಕ್ರಮ ಇತ್ತು ನಡೆದವರು ಎನ್ನ ಲೆಕ್ಕಡೆ ಒಂತೆ ಜನ ಕಮ್ಮಿ ಇದರಿಂದ ಕರಿಸತ್ಯ ಅಣ್ಣ ಒಂದು 200-250 ಜನ ಪಾರ್ಟಿಸಿಪೇಟ್ ಮಲ್ತೇರು ಇನ್ನಿಲ್ಲ ಒಂದು 100-150-200 ಜನ ಮುಟ್ಟ ಒಟ್ಟು ಗಣಗ ಆವತಿ ಒಣಸಗಾನಗ ನಲ್ಲ ಸೇರುವೇರು ಇತ್ತೆ ಆಟಿದ ಲೇಸ ದುಂಬುದ ನಮ್ಮ ಆಟಿಯ ಒಂದು ಜೀವನದ ಭಾಗ ನಮ್ಮ ಆನೆ ತೆನಸಿಜ್ಜಂದಿನ ಪೊರ್ತುಡು ಬಂಜಿ ಜಿಂಜಾವು ನಂಚೆತ್ತಿನಕ್ಕೆ ನಮ್ಮ ಒಂಜಿ ಪ್ರಕೃತಿದ ತಿಕ್ಕಿನಂಚಿನ ಸೊತ್ತುಲೆನ್ ತಿನ್ನೊಂದಿ ತಾಂಡ ಇತ್ತೆ ಆಟಿದ ಕೂಟದ ಒರುಟು ಅವೇನು ಪೂರ ನಮ್ಮ ನೆಂಪು ಮಂತೊಂದುಲ್ಲ ಇಂಚಿನ ಲೇಸ್ ನಮ್ಮನ್ನು ಕೂಡ ಒಂಜಿ ಬೆಸೆಯರ ಏತಿ ಇಂಪಾರ್ಟೆಂಟ್ ದುಂಬು ಕರೆಗ ಒಂಜಿ 5 ವರ್ಷದ ದುಂಬು ಆಟಿಂದ ಬಂಡ ಭಾರಿ ಕಷ್ಟದ ದಿನ ಜನಕ್ಕಲಿಗೆ ಸರಿಯಾದ ಒಣಸು ಮಲ್ಪುಣಂಚಿನ ಬೇತೆ ದಾಲ ಒಂಜಿನ ತಿಕ್ಕಂದನ ಪಟ್ಟುಡು ಆ ಪೆಲಕ್ಕಾಯ ಬೇತೆ ಬೇತೆ ನಿನ್ನ ಆ ಪೆಲಕ್ಕಾಯ ಹಿಡಿದು ಬರ್ಪುಣಂಜಿನ ಸಾಂತನಿಗಿಂತ ನೀನು ಬೇತೆ ಬೇತೆ ಮಲ್ಪುಣಂಚಿನ ನೆಟ್ಟು ಜೀವನ ಮಲ್ಪುಣ ತೋತು ಅಣ್ಣ ಇನಿ ಐನೊಂಜಿ ಸಂಭ್ರಮಾತ ಆಚರಿಸೋದಿಲ್ಲ ಆಟಿಂದ ಬಂಡ ಇನಿ ಆ 12 ತಿಂಗಳು ಆಟಿದ ತಿಂಗಳು ಭಾರಿ ಒಂದು ವಿಶೇಷವಾದ ತಿಂಗಳು ಅದು ನಮ್ಮ ಮಾತ ತೂವೊಂದಿಲ್ಲ ದಯಮಾಡಿ ಇನಿ ಬೇತೆ ಬೇತೆ ಕಾಂಪಿಟೇಷನ್ ಕೇವಲ ಇಂಗ್ಲು ಪುತ್ತೂರು ಕ್ಲಬ್ ಹಿಡಿದು ಮಾತಾಡೋದು ಮಾತ ಕ್ಲಬ್ಲಿಲ್ಲ ಕೇವಲ ಪುತ್ತೂರು ಮಾತ್ರ ಇಡೀ ನಮ್ಮ ದೇಶಡೆ ಈ ಒಂದು ಆಟಿದ ತಿಂಗಳು ವಿಶೇಷ ರೀತಿಯಲ್ಲಿ ಆಚರಿಸೋದು ತೋಂದಿಲ್ಲ ಅಂಚ ನಡೆದವರ ಖಂಡಿತ ಅದಲ್ಲ ಒಂಜಿ ಆಟಿಂದ ಬಂಡ ಜನಕ್ಲಿಗೆ ಕರಿನ ಆಯ್ಕೆ 2-3 ತಿಂಗಳು ದುಂಬೆ ಆಟಿ ಬರ್ಪುಡು ಎಪ್ಪಂದು ಮಾಡ್ಬಿಡು ಒಂಜಿ ಕಾಪುಣಂಚಿನ ತಿಂಗಳು ಆತುಂಡು ಆಟಿ ಮುಗಿನಾಗ ಬೇಜಾರ ಒಂದುಂಡು ಅಂಡ ಸೋಲ ಒಂದು ಬಂಡಿ ಬಿಟ್ಟು ಬೀರ ಅರೆಗ್ಗಾಲ ಒಂದು ಶುರುವಾಯಿಲ್ಲ ಅಂದ ಇತ್ತೆ ಆಟಿಂದ ಬಂಡ ಭಾರಿ ಸಂತೋಷದ ಒಂಜಿ ದಿನ ಏನಿಡ್ದಾರ ಖಂಡಿತ ನಮ್ಮ ಇನ್ನು ಭಾರಿ ಒಂಜಿ ಪೊರ್ಲುಡು ಆಚರಿಸೋದು ಅಂದು ಹೆಚ್ಚಿನ ಬಣ್ಣ 30 ಯೂನಿಟ್ಟು ಒಂಜಿ 10-15 ಪ್ರೋಗ್ರಾಮು ಮಾತೆರೆಗಳ ತಿಕ್ಕೊಂಡು ಹೆಚ್ಚಿನಾಗಲಿ ಹಳ್ಳಿದಾಗ್ಲಿಗಳ ತಿಕ್ಕೊಂಡು ಪೇಟೆದಾಗ್ಲಿ ತಿಕ್ಕೊಂಡು ಆಯ್ತು ಒಟ್ಟಿಗೆ ಕೆಸರು ಗದ್ದೆಲು ಈ ಕೆಸರು ಗದ್ದೆಲ್ಲ ಆಟಿಡೆ ಒಂಜಿ ವಿಶೇಷ ರೀತಿಯಲ್ಲಿ ಆಚರಿಸವು ಆಯ್ತು ಒಟ್ಟಿಗೆ ಇಂಚಿನ ಕಾರ್ಯಕ್ರಮಗಳು ಮಣ್ಣದ ಬಾಂಧವ್ಯ ಎಲ್ಲ ತಿಕ್ಕೊಂಡು ಪ್ರಕೃತಿದ ಬಾಂಧವ್ಯ ಎಲ್ಲ ತಿಕ್ಕೊಂಡು ಥ್ಯಾಂಕ್ ಯು ಅಣ್ಣ ಓಕೆ ಥ್ಯಾಂಕ್ ಯು ನಮಸ್ಕಾರ ಮಾತೆರೆಗ್ಲ ನಮ್ಮ ಪುತ್ತೂರು ಕ್ಲಬ್ ಆಟಿಡ್ದ ಕೂಟ ನಡ್ತೊಂದುಂಡು ಬಾರಿ ಗೌಜಿಡು ಅಂಚ ಮಾತಾ ಕ್ಲಬ್ ಮೆಂಬರ್ಸ್ನಕ್ಲು ಪಾರ್ಟಿಸಿಪೇಟ್ ಮಂತೊಂದುಲ್ಲೇರು ಐತೊಂಜಿ ಖುಷಿಯೇ ಬೇತೆ ಮಸ್ತ್ ಕಡೆಟ್ ಆವೊಂದುಂಡು ಆಟಿದ ಗೌಜಿ ಅಂಡ್ ಐತ ತಿನಸದ ಬಗ್ಗೆ ಮಾತೆಲ್ಲ ಮರ್ತದೇರಿ ಇತ್ತದ ಜೋಕ್ಲೆಗೆ ಐತ ಮಹತ್ವಲ ಗೊತ್ತಿಜಿ ಐತ ಬೆನಿಫಿಟ್ಲ ಗೊತ್ತಿಜಿ ಬಂಡ ಆಟಿದ ಒಂಜಿ ಕೂಟ ಎಂಚ ಮನ್ಪೊಡುನ್ ಗೊತ್ತುಂಡು ಅಂಡ್ ಐತ ಆಟಿಡ ದುಂಬುದಕ್ಲು ದಾಯಿಗೆ ಆಟಿ ಮಂತೊಂದಿತ್ತೇರು ಆಟಿಡ ತಿನಿಸು ದಾಗಿ ತಿನ್ನೊಂದಿತ್ತಿರಂದು ಮಾತೆರೆಗ್ಲ ಮಾಹಿತಿದ ಕೊರತೆ ಉಂಡು ಇಂಚ ಒಂಜೊಂಜಿ ಆರ್ಗನೈಸ್ ಮನ್ಪುನಾಗ ದುಂಬುದ ಜನ್ರೇಷನ್ ದುಂಬುದ ನಾನಾ ಬರ್ಪುನಂಚಿನ ಪೀಳಿಗೆಗೆ ಎಡ್ಡೆದ ಒಂಜಿ ಮಾಹಿತಿಲ ಬೊಕ್ಕ ಐತ ಬಗ್ಗೆ ತಿಳುವಳಿಕೆಲ್ಲ ತಿಕ್ಕೊಂಡು ಅಂಚದು ಪುತ್ತೂರು ಕ್ಲಬ್ಡು ಆಟಿದ ಕೂಟ ಭಾರಿ ಎಡ್ಡೆಡು ನಡ್ತೊಂದುಂಡು ಇಂಚಿನ ಪ್ರತಿ ವರ್ಷ ಇಂಚಿನ ನಡ್ತೊಂದುಂಡು ನಮ್ಮ ನಡ್ತೊಂದು ಐನು ನಾನು ದುಂಬುಗಳು ಎಡ್ಡೆ ರೀತಿ ಮನ್ಪುನಂಚಿನ ಕೆಲಸ ಮನ್ಪ ಪಣ್ಣೊಂದು ಯಾನು ಸುದ್ದಿ ವಾಹಿನಿಗೆ ಧನ್ಯವಾದ ಅಂತದ್ದು ಸರ್ ಪುತ್ತೂರು ಕ್ಲಬ್ ಒಂಜಿ ಕೂಡು ಕುಟುಂಬದ ಅಟಿಲ್ದ ಇಲ್ಲದ ಲೆಕ್ಕ ತೋಜದು ಬರೋಂದುಂಡು ಸರ್ ಬಾರಿ ಒಂಜಿ ಉಮೇದಡು ಮಾತೆರ್ಲ ಅಟಿಲ್ ಮಲ್ತೊಂದುಲ್ಲೇರು ಒಂಜಿ ಸ್ಪರ್ಧೆಂದತ್ತು ಬಾರಿ ಪ್ರೀತಿಡು ಒಂಜಿ ಅಟಿಲ್ನ ಮಲ್ತದು ಬಗೆ ಬಗೆತ ತೆನಸನ್ನು ಮಲ್ತದು ಮಾತೆರೆಗ್ಲ ತಿನ್ಪ ಉಡುಪ ಅಂದು ಬಾರಿ ಒಂಜಿ ಉತ್ಸುಕತೆ ಉಳ್ಳೇರು ಈ ಪೊರ್ತುಡು ಇರ್ದಾದ ಬಂದು
ಅವೇ ಒಂದಿತ್ತು ಇಂಕಲ್ 4ನೇ ಸರ್ತಿ ಮಲ್ತೊಂದು ಉಪ್ಪುನು ಬೊಕ್ಕ ಮೆಂಬರ್ಸ್ ನಕಲ್ನಾಗ ಇಂಕಲ್ ಮಲ್ತೊಂದು ಉಪ್ಪುಂದ ಬಣ್ಣ ಒಂಜಿ ಆಟಿದ ಟೈಮ್ ಇಂಕಲ್ ಮೆಂಬರ್ಸ್ ನಕಲ್ ಪಂಡ ಒಂಜಿ ಮೆಂಬರ್ಸ್ ಅಂದು ಪನ್ಪುಜ ಇಂಕಲ್ ನಾವು ಒಂಜಿ ಕುಟುಂಬ ಇತ್ತಿಲ್ಲಕ್ಕ ನಮ್ಮ ಕ್ಲಬ್ಬದ ಮಾತಾ ಬೇತೆ ಬೇತೆ ಫ್ಯಾಮಿಲಿ ದಕ್ಕಲು ಮಾತಾಕ್ಲ ಒಟ್ಟುಗು ಸೇರ್ದು ಅವಳ ಮೂಲೆ ಅಡುಗೆ ಮಲ್ತದ ಒಂಜಿ ಒಟ್ಟುಗು ಉಣ್ಪುನ್ನೆ ಪಣ್ಣಾಗ ಒಂಜಿ ಬಾರಿ ಖುಷಿ ಆಪುಂಡು ಬೊಕ್ಕ ಮಾತಾಕ್ಲ ಒಟ್ಟುಗು ಸೇರುವೇರು ಅವಳ ಒಂಜಿ ಬಾರಿ ಅಡ್ಡೆ ಆಪುಂಡು ಕೊಂಜೋ ನಕಲು ಜೋಕುಲು ಮಾತಾಕ್ಲ ಅಂಚ ಇಂಕಲ್ನ ಯಾಪಲ ಸಕ್ಸಸ್ ಆ ಒಂದು ಬರೋದುಂಡು ಅಂಚ ಅದು ಈ ಸರ್ತಿಲ್ಲ ಅಂಚನೆ ಮಲ್ತ ಇನಿ ಹೊಸ ಹೊಸ ವೆರೈಟಿ ಹೊಸ ಹೊಸ ಪುದರ್ಲಕ್ಕೆ ಏನೊಂದಿಲ್ಲ ನಮ್ಮ ತೆನಸ್ದ ಅಂದ್ ಪಂಡ ಇರ ಒಂಜಿ ಕಾಂಪಿಟೇಷನ್ ಪನ್ನಿ ಕೂಡಲೇ ಒಂಜಿ ಒಂದು ಒಂದು ಏನೊಂದು ದುಂಬು ಪ್ರಿಪರೇಷನ್ ಅಂದ್ ಉಪ್ಪುಂಡು ಅಂಚ ಅದು ಅಂದ್ ಅಂಚ ಅದು ಕೆಲವರು ಪೂರ ಹೊಸ ಹೊಸತ್ತು ಒಂಜಿ ಕ್ರಿಯೇಷನ್ ಹೊಸತ್ತು ಒಂಜಿ ಐಟಮ್ ಹಾಕ್ಲೇ ಒಂಜಿ ಥಿಂಕ್ ಮತ್ತು ಒಂಜಿ ಪೂರ ಮಲ್ತೊಂದುಲ್ಲೇರು ಎಡ್ಡೆ ಮಲ್ತೊಂದು ಆಲ್ ದ ಬೆಸ್ಟ್ ಮಾತಾಡ್ಲಿಕ್ಕೆ ಸರ್ ಪುತ್ತೂರು ಕ್ಲಬ್ ಆಟಿದ ಕೂಟ ಬಾರಿ ಗೌಜಿಡು ನಡತೊಂದುಂಡು ತೆನಸದ ಪರಿಮಳ ಮೂಗು ಅಡಿಗೆ ಹಾಕೊಂಡಿತ್ತು ಗಾಡಿ ಉಂತಾನಗನೆ ದಾದಾಪುರ ಉಪ್ಪು ಐಟಮ್ ಐತೆ ಫೇವರೇಟ್ ಪೋರ್ಕು ಕಜಿಪು ನಮ್ಮ ಫೇವರೇಟ್ ಅಂದ ಊರ್ದ ಕೋರಿ ಸುಕ್ಕ ಪುಳಿ ಮುಂಚಿ ಬೊಕ್ಕ ಪತ್ರೊಡೆ ಬೊಕ್ಕ ತಜಂಕು ಬೊಕ್ಕ ಪತ್ರೊಡೆ ಬೊಕ್ಕ ಎಕ್ಸೆಟ್ರಾ ಈರಂತ ಪೋರ್ಕ್ ಫಸ್ಟ್ ಟೇಸ್ಟ್ ಮನ್ಪೋರ ಓಕೆ ಈತೆ ಶೋಕದ ಲೇಸ್ ನಡತೊಂದುಂಡು ದಾದ ಬಂದ್ಪರ್ ಸರ್ ಬಾರಿ ಖುಷಿ ಆತಂಡ್ರಿ ಅಂಚ ಕರಿ ವರ್ಷ ಹೆಜ್ಜೆಲ್ಲ ಈ ವರ್ಷ ಮಲ್ತನಕ್ಕೆ ಖುಷಿ ಆತಂಡ್ರಿ ಅಂಚ ನಲ್ಲ ಜಾಸ್ತಿ ಬರೋಡು ಜನ ಮತ್ತು ಬರ್ತೈತೆ ಟೇಸ್ಟ್ ಅಡು ಎಂಚ ಉಂಟು ಅಂದರೆ ಪಾರ್ಟಿಸಿಪೇಟ್ ಮಲ್ಪುವ ಬರ್ಪ ಅಂಚ ಒಂದು ಕಡೆ ಕಾಂಪಿಟೇಷನ್ ಜೋರಾಗಿ ನಡೀತಾ ಇದ್ರೆ ಎಲ್ಲರೂ ಅಡುಗೆ ಮಾಡೋ ಬ್ಯುಸಿಯಲ್ಲಿದ್ದರೆ ನಮ್ಮ ಜಡ್ಜಸ್ಗಳು ಅದನ್ನು ಟೇಸ್ಟ್ ಮಾಡಿ ಮಾರ್ಕ್ ಹಾಕುವಂಥ ಬ್ಯುಸಿಯಲ್ಲಿದ್ದಾರೆ ಬನ್ನಿ ಅವ್ರನ್ನ ಮಾತಾಡಿಸ್ತೀನಿ ಮೇಡಮ್ ಎಲ್ಲರೂ ಭಾರಿ ಜೋಶಲ್ಲಿ ಅಡುಗೆ ಮಾಡ್ತಾ ಇದ್ದಾರೆ ಅದರ ನಡುವಲ್ಲಿ ನೀವೊಂದು ಮಧ್ಯ ಹೋಗ್ತಾ ಇದ್ದೀರಿ ಏನು ಅನ್ನಿಸ್ತಾ ಇದೆ ನಮ್ಮ ಒಂದು ಫ್ಯಾಮಿಲಿ ಮೆಂಬರ್ಸ್ ಎಲ್ಲ ಒಟ್ಟಿಗೆ ಸೇರ್ಕೊಂಡು ಇಲ್ಲೊಂದು ಈ ಕಾಂಪಿಟೇಷನಲ್ಲಿ ಪಾರ್ಟಿಸಿಪೇಟ್ ಮಾಡಿದ್ದಾರೆ ಗಂಡ ಹೆಂಡತಿ ಜೊತೆಯಾಗಿ ಒಂದು ಅಡುಗೆ ಮಾಡುವಂತಹ ಒಂದು ಖುಷಿಯನ್ನು ನೋಡಿದ್ರೆ ಒಂಥರ ಖುಷಿ ಅನಿಸುತ್ತೆ ಯಾವ ಥರ ಫೀಲ್ ಎಲ್ಲ ಚೆನ್ನಾಗಾಗಿದೆ ಎಲ್ಲರೂ ಒಟ್ಟಾಗಿ ಮನೆಯಲ್ಲಿದ್ದರೆ ನಾವೇ ಹೆಂಗಸರೇ ಮಾಡೋದಲ್ವ ಇಲ್ಲಿ ಗಂಡ ಹೆಂಡತಿ ಸೇರಿ ಮಾಡೋದೊಂಥರ ಖುಷಿ ಸಂಡೇ ಮೂಡಲ್ಲಿದ್ದಾರೆ ಎಲ್ಲರೂ ಮಾಡ್ತಾರೆ ಸಂಡೇ ಮೂಡಲ್ಲಿದ್ದಾರೆ ಒಂಥರ ಜೊತೆಯಾಗಿ ಆ ಬಾಂಧವ್ಯ ನೋಡೋದಕ್ಕೂ ತುಂಬ ಖುಷಿ ಕಷ್ಟ ಅನ್ನಿಸ್ತಾ ಹೇಗೆ ಅನ್ನಿಸ್ತಾ ಇಲ್ಲಪ್ಪ ಕಷ್ಟ ಏನಿಲ್ಲ ಎಲ್ಲ ಚೆನ್ನಾಗಿ ಮಾಡಿದ್ದಾರೆ ಹೇಗೆ ಮಾರ್ಕ್ಸ್ ಹಾಕೋದು ಅಂತ ಅದಕ್ಕೆ ಕೇಳಿದ್ದು ನಾನು ಟಫ್ ಇದೆಯಾ ಕಾಂಪಿಟೇಷನ್ ಹೇಗಿದೆ ಇಲ್ಲ ಟಫ್ ಇಲ್ಲ ಎಲ್ಲ ಗೊತ್ತಿದೆ ಐಟಮ್ಗಳು ಆ ಆಟದಲ್ಲಿ ಯೂಸ್ ಮಾಡೋ ವಸ್ತುಗಳನ್ನು ನಾವು ಯಾವುದೆಲ್ಲ ಯೂಸ್ ಮಾಡ್ತೀವಿ ಅದನ್ನು ನೋಡಿ ನಾವು ಮಾರ್ಕ್ ಹಾಕ್ತಾ ಇದ್ದೇವೆ ಮತ್ತು ಇದು ಒಂದು ಕಾಂಪಿಟೇಷನ್ಗಿಂತ ಒಂದು ಫ್ಯಾಮಿಲಿ ಗೆಟ್ ಟುಗೆದರ್ ಆ ಗಂಡ ಹೆಂಡತಿ ಮಕ್ಕಳು ಎಲ್ಲ ಬಂದು ಹೆಲ್ಪ್ ಮಾಡೋದು ಎಲ್ಲ ಅದು ಒಂದು ತುಂಬ ಖುಷಿ ಆಗ್ತದೆ ಹೌದು ನಮಗೆ ಇದರಲ್ಲಿ ಪಾರ್ಟಿಸಿಪೇಟ್ ಮಾಡಲಿಕ್ಕೆ ಒಂದು ಅವಕಾಶ ಸಿಕ್ಕಿತ್ತು ತುಂಬ ಖುಷಿ ಟೇಸ್ಟ್ ಮಾಡಿದ್ರೆ ಅವ್ರು ಮಾಡಿ ಇಲ್ಲ ಟೇಸ್ಟ್ ಮಾಡಬೇಕು ಇನ್ನು ಅಷ್ಟೇ ಪ್ರೆಸೆಂಟೇಷನ್ ಹೈಜೀನ್ ಅದೆಲ್ಲ ನೋಡಿದ್ದೇವೆ ಕ್ರಿಯೇಟಿವಿಟಿ ಅದೆಲ್ಲ ನೋಡಿ ಒಂದಕ್ಕಿಂತ ಒಂದು ಸೂಪರ್ ಚಂದ ಮಾಡಿದ್ದಾರೆ ಹೌದು ಚಂದ ಮಾಡಿದ್ದಾರೆ ಥ್ಯಾಂಕ್ ಯು ಪುತ್ತೂರು ಕ್ಲಬ್ ತೆನಸದ ಗಮ ಮುಂಕುಗೆ ಹಾಕೊಂಡಿತ್ತುಂಡ ನಮ್ಮ ಸಂತೃಪ್ತಿ ಹೋಟೆಲ್ಲ ದಿನೇಶ್ ಭವನ ಹೋಟೆಲ್ಲ ಮೂಲ ಇತ್ತಿ ಲೆಕ್ಕ ಫೀಲ್ ಆವೊಂದುಂಡು ದಯಪಂಡ ಇನಿ ಜಡ್ಜಸ್ ಅದು ಪುನಾರು ಸಂತೃಪ್ತಿ ಹೋಟೆಲ್ದಾರು ಅಂಚನೆ ದಿನೇಶ್ ಭವನ ಹೋಟೆಲ್ದಾರು ಸೊ ಅಂಚ ಅದು ನಮಕ್ ಜಡ್ಜಸ್ ನಮಿತ್ ದಾಲ ಡೌಟ್ ಇಜ್ಜಿ ದಿನಾಲ ಬೇತೆ ಫುಡ್ಡನ್ನು ಟೇಸ್ಟ್ ಮಂತದ ಜನಕ್ಲೆಗ್ ಶೋಕದ ಫುಡ್ಡನ್ನು ಕೊರ್ದು ಅನುಭವ ಇತ್ತಿನಕಲೆ ಸೊ ನಮ್ಮ ಜಡ್ಜಸ್ನ ಪಾತೆರ್ ಪೌಡ ಸರ್ ನಮಸ್ತೆ ಪುತ್ತೂರು ಕ್ಲಬ್ ಇನಿ ಮಾತ ಕುಟುಂಬ ಸಮೇತರಾದ ಒಂಜಿ ಅಟ್ಟಿಲ್ದ ಕಾಂಪಿಟೇಷನ್ ಮಾತೆರ್ಲ ಪಾಲು ಪಡೆತೇರು ನಿಕುಲು ಜಡ್ಜಸ್ ಆದ ಉಲ್ಲರು ಬೇತೆ ವೆರೈಟಿನ ಟೇಸ್ಟ್ ಮಲ್ದಾರ ಗೊತ್ತು ಜಿ ಮಲ್ದಾರೆ ಸರ್ ಮಲ್ಪೋಡಾತೆ ಇತ್ತೆ ಜಸ್ಟ್ ಒಂಜಿ ಅಕ್ಲ ಪ್ರೆಸೆಂಟೇಷನ್ ತೂವೊಂದುಲ್ಲ ಸೊ ಟೋಟಲ್ ಅದು ತೂನಗದಾದ ಫೀಲ್ ಆಗ್ತದೆ ಜಿ ಬಾರಿ ಸೋಕ್ ಮಲ್ತದು ಪ್ರೆಸೆಂಟ್ ಮಲ್ತೀರಿ ಐಟಮ್ ಪೂರ ಆಟಿಗೆ ಬೋಡ ಇನ್ನಂಚಿನ ಸ್ಪೆಷಲ್ ಐಟಮ್ ಪೂರ ಪ್ರಿಪೇರ್ ಮಲ್ತೀರಿ ನನ್ನ ತೂಡಾತೆ ಟೇಸ್ಟ್ ಮಲ್ಪಡಾತೆ ಅಂಡ್ ಒಟ್ಟು ಸೆಟಪ್ ಅಗ್ಲ ಇನ್ವಾಲ್ವ್ಮೆಂಟ್ ಆಗಲಿ ಪೂರ ಬಾರಿ ಸೋಕ್ ಮಲ್ತೀರಿ ಒಂಜಿ ಜಡ್ಜಸ್ ಆದ ತೂನಗ ಎಂಚ ಫೀಲ್ ಆವೊಂದುಂಡು ಅಕಲ್ನ ಒಂಜಿ ಇಂಟ್ರೆಸ್ಟ್ ತೂನಗ ಆ್ಯಕ್ಚುಲಿ ಮಾತಾಡ್ಲಾಡ ಇಂಟ್ರೆಸ್ಟ್ ಉಳ್ಳೇರಿ ಪ್ರೆಸೆಂಟೇಷನ್ಲ ಬಾರಿ ಶೋಕ್ ಮಲ್ತೇರಿ ಬೊಕ್ಕ ಫ್ಯಾಮಿಲಿ ಆದ ಬರ್ತದೆ ಐನ ಮೂಲೆ ಪ್ರಿಪೇರ್ ಮಲ್ತೇರಿ ಸೊ ಅವೊಂಜಿ ಎಡ್ಡೆ ವಿಷಯ ಬೊಕ್ಕ ಇಂಚಿನ ಕಾರ್ಯಕ್ರಮ ಮಸ್ತ್ ಆವೋಡು ಇಂಚಿನ ಐಟಿ ನಮ್ಮ ಊರುಡು ಸೊ ಡಿಶಸ್ ಅಂಚನೆ ಆಟಿಡ್ ಮಲ್ಪುನಂಚಿನ ಡಿಶಸ್ಸೇ ಮಲ್ತೇರಿ ಔಟ್ ಆಫ್ ದಿ ಬಾಕ್ಸ್ ಅವಲ ಇಜ್ಜಿ ಈ ಪತ್ರೊಡೆ ಇರೆ ಬೊಕ್ಕ ವೆಜ್ ಡಾವಡೆ ನಾನ್ ವೆಜ್ ಡಾವಡೆ ಸೊ ಆಟಿದ ಟಿಪಿಕಲ್ ಡಿಶಸ್ನೇ ಮಲ್ತೇರಿ ಸೊ ಟೇಸ್ಟ್ ನಾನು ತೂದು ದಾಯ್ದಂದು ಒಂದು ಹೋಟೆಲ್ದ ಅಟ್ಟಿಲತ್ತ ಇಲ್ಲದ ಅಟ್ಟಿಲತ್ತೆ ಸರಿ
ಅಂದು ಅದೇ ಓಕೆ ಇಲ್ಲದ ಅಟ್ಟಿಲ್ದ ಒಂಜಿ ಟೇಸ್ಟ್ ಬೇತೆ ಐಟು ಪುನಃ ಪ್ರೀತಿ ಇಲ್ಲ ಬೇತೆ ದಯಪಂಡ ಕುಟುಂಬ ಸಮೇತರಾದ ಪಾಲು ಪಡೆತೀರ ಅದೇ ಅವೇನು ತೂಯಾರನೇ ಒಂಜಿ ಖುಷಿ ಅದೇ ತೂನಾಗ ಅಂಚನೆ ತೋಜುಂಡು ಇಲ್ಲಲ್ಲೇ ಪ್ರಿಪೇರ್ ಎಂಗ್ಲಿಗೆ ಅಕ್ಲ ಇಲ್ಲಾಗೆ ಬತ್ತಿಲೆಕ್ಕ ಫೀಲ್ ಆಗುಂದುಂಡು ಅದೇ ಮಾರ್ಕ್ ಪಡ್ರೇತ್ ಬಂಗ ಅವನುಂಡು ಮಸ್ತ್ ಬಂಗ ಅವ್ರು ಹಿಡ್ದಲ್ಲ ಅವ್ರಿಗೆ ಸೋಕ್ ಮಾಲ್ತು ಪ್ರೆಸೆಂಟ್ ಮಾಲ್ತೇರಿ ಅಕ್ಲಿ ಯೂಸ್ ಮಾಲ್ತೇನೆ ಇಂಗ್ರೀಡಿಯೆಂಟ್ಸ್ ಅವು ಪೂರ ಕೌಂಟ್ ಹಾಕೊಂಡು ಅಂಚ ಟಫ್ ಉಂಟು ನಾರ್ಮಲ್ ಅದೊಂದು ಮಲ್ಪೋಡು ಬಂದು ಮಂತ್ ದಿನ ಪಕ್ಕ ಪ್ರಿಪೇರ್ ಆದ ಮಂದಿ ಖಂಡಿತ ಅಕ್ಲ ಇನ್ವಾಲ್ವ್ಮೆಂಟ್ ತೋಜುಂಡು ಪುತ್ತೂರ್ದ ಕ್ಲಬ್ಬುಡು ನಡತು ನಂಚಿತಿನ ಆಟಿದ ಕೂಟ ಬಜಿ ಬಂಜಿನ ಮಾತ್ರ ಜಿಂಜಾಯಿನಿ ಅತ್ತು ಮನಸ್ಸನ್ನ ಜಿಂಜಾಂಡು ನಮ್ಮ ತುಳುನಾಡದ ಕಲೆ ಆಚರಣೆ ಸಂಸ್ಕೃತಿಲು ಒರಿಯೋಡುಂದಾಂಡ ನಮ್ಮ ಪುತ್ತೂರ್ದ ಕ್ಲಬ್ಬುಡು ನನಾತ್ ಇಂಚಿನ ಅಟ್ಟಣೆಲು ನಡಪಡು ಪನ್ಪಿನವು ನಮ್ಮ ಸುದ್ದಿದ ಆಶಯ ಉಂದಾದಿತ್ಯಂಡು ಇನಿತಾ ವಿಶೇಷ ಸುದ್ದಿ ನ್ಯೂಸ್ ಗಾದು ಕ್ಯಾಮ್ರಾ ಪರ್ಸನ್ ಯಕ್ಷಿತ್ ನೊಟ್ಟುಗು ಹೇಮಾ ಜಯರಾಮ್ ಸುದ್ದಿ ನ್ಯೂಸ್ ಪುತ್ತೂರು ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ